ಗುರ್ತು ಮಾತ ಮುಗಿ ಬುಕ್ಕ ಅಂದ ಆಲೋಚನೆ ಮನಸ್ಸು ಮಾತ ನೆಮ್ಮದಿ ಕಂಚ ಹಾ ಹಾ ನರಮಾನ್ಯ ಆಲೋಚನೆ ಮಲ್ತೆದಿತ್ತದ ಹ್ಮ್. ತುಳಿ ಎನ್ನ ಜೀವನದ ಬಗ್ಗೆ ಎನ್ನು ಯಾನು ಇಂಚತ್ತಿನ ನರಮಾನ್ಯ ಬೊಕ್ಕ ಬೊಕ್ಕ ಹಣೆಬ್ಬರ ಸರಿ ಇತ್ತಿನ ನಾಡ ದೇವೇರು ಮನಸ್ಸು ಮಲ್ತಿರ್ನಾಡ ಕಟ್ಟು ನಾಯಲ ದನಿಯಾದ ಹಾ ಹಾ ದನಿಲ ಕಟ್ಟು ನಾಯ ಹ್ಮ್ ಹ್ಮ್ ಎಂಡತನ್ನ ಅಂಗಡಿ ಉಂಟು ಬಂಡಸಾಲೆ ಉಂಟು ಬಂಗಾರದ ಅಂಗಡಿ ಉಂಟು ಎಂಚ ಅಂದಿ ಎಂಚ ಎಂತ ಮೂಲ ಎಂಚ ಗೊತ್ತುಂಡೆ ಒಲ್ತೋ ಎಂತ ಅಮ್ಮೆತ್ತಿ ಹಾ ಅಮ್ಮೆತ್ತಿ ಬೊಕ್ಕ ಪುಟ್ಟಿನೆಂಚ ಪುಟ್ಟಿನೆಂಚ ಪುಟ್ಟಿನ ಯಾನ ಮುಪ್ಪಾಡು ಜನ ಕರಾವಳಿ ತೋರ್ದು ಬಂದದ್ದು ಇಲ್ಲಿ. ಹ್ಮ್ ಎಂಚಿನ ಪುಟ್ಟನ ಅಮ್ಮೆತ್ತಿ ಮಣ್ಣೊಟ್ಟಿಗೆ ಕಲ್ಲು ಕೂಡ ಬತ್ತಿನ ಬೊಕ್ಕ ಬೊಕ್ಕ ಅಮ್ಮೇನು ಬಂಡ ಏನು ಪುಟ್ಟನಾಗನೆ ಅಪ್ಪೆಮ್ಮೆ ಏರ್ನಿಂಗೆ ತೆರಿಯದು ಹಾ ಹಾ ಅನಾಥೆ ಅನಾಥ ಶಿಶು ಊರ್ದಕ್ಲು ಮಾತ ಸಾಂಕಿಯರಿಗೆ ಹಾ. ಊರ್ದಕ್ಲು ಮಾತ ಸಾಂಕದ ಸಾಧಾರಣವಂತೆ ಮಲ್ಲೆ ಮಲ್ಲೆ ಅನ್ನಕ ಏನಾನೆ ನನ್ನ ಎಂಗ್ಲಿಗೆ ಸಾಂಕ್ಯರ ಬಂಗಾಪುರ ಮಾತ ಪೋಳಂದು ಒಂದು ಇಲ್ಲಿ ಗುಂಟು ಕಡಪುಡಿ ಹ್ಮ್ ಹ್ಮ್ ಕಡಪುಡಂದೆ ಕುಳ್ವೇರ ಮೂಜಿ ಮೂಜಿ ಬಟ್ಟಾಲು ಒಂದಿತ್ತೆ ಬುಕ್ಕಾಕಲು ಅಂದ ಅದೇ ಹಾ ಅಂಚ ಬತ್ತೆ ಬತ್ತಿನ ದಾನೆ ಮತ್ತೆ ಬತ್ತು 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 ಬಚ್ಚಿನ ಬೇರೆ ಊರ್ದೊಂಜಿ ಬರೀ ಕೆತ್ತನ ಹ್ಮ್, ಹ್ಮ್. ಒಂಜಿ ಬಾರಿ ಮಲ್ಲ ಕಟ್ಟೆದ ಮಿತ್ತ ಬಂಡಸಾಲದ ಎದುರು ಜೆತೊಂಡೆ ಹ್ಮ್ ಹ್ಮ್ ಮಧ್ಯಾಹ್ನದ ಹೊತ್ತು ಬಂಡಸಲದ ದನಿಕುಳು ಹನ್ನೆರಡು ಬತ್ತೀರು ಬತ್ತಿದೆ ನನ್ನ ಮೆಂತಿದ್ ಕೇಳಿದೆ ಏರಮ್ಮ ಈ ದಾನೆ ಬಾಲೆ ಹಾ, ದಾನೆ ಹಾ. ಉಂಟು ಕೆತ್ತದ ಹ್ಮ್. ಯಾರು ಬಂಡೆ ಹನ್ನೆರ ಎಂಕಿ ಏರ್ಲತ್ತೀರು ದುಂಬು ಬಿರಾವು ಎಂಕ ದಾದಾಳ ಒಂಜಿ ವ್ಯವಸ್ಥೆ ಮಲ್ಪುಳೆ ಹನ್ನೆರ ಬಂಡೆ ಹ್ಮ್, ಹ್ಮ್. ಐಕ್ ನಿಕ್ಕ ದಾದ ಬೋಡಮ್ಮ ಉಂಪಣ ತಿನ್ಪಣ ಪನವು ಬೋಡ ಕೊರ್ಪೆ ಹಾ ಹಾ ಯಾರು ಬಂಡೆ ಹನ್ನೆರ ಈರು ಕೊರ್ಪರ್ ನಿತ್ತು ನಿಂಗೆ ದಾಲ ಕೊಡ್ತಿ ಎಂಕ್ ಒಂಜಿ ಬೇಲೆ ಕೊಡ್ತಿ ಹಾ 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 ಬಲಮ್ಮ ಯಾನು ಬೇಲೆ ಕೊಡ್ತದೆ ಇಲ್ಲ ಅಡಿಗೆ ಹ್ಮ್ ಹ್ಮ್ ಬೇಲೆ ಎಂಚಿನ ಕರ್ಮೋಣ್ ಮಾಡ್ಕೊಂಡ 5 ವರ್ಷದ ಬಾಲೆ ಹಾ ಹಾ ಬೇರ್ನ ಬಂಡಸಾಲೆಗೆ ಎಂಚು ಬೇಲೆ ಎಂಜಿನ ಬೇಲೆ ಎಂಜಿನ? ನಾಲದಿ ಖಾಲಿ ಆಯ್ನ ಅರಿತಾನ ಬಜಿಲ್ದನ ಸಕ್ಕರೆದ ಗೋಣಿನ ಕುಡುಕುಣು ಮಡಿಪುಣು ತೀಪುಣು ಕುಡುಕುಣು ಮಡಿಪುಣು ತೀಪುಣು ಹಾ. ಅಂಗಡಿದವ್ಲೆ ಜೆಪ್ಪುಣು ಗೋಣಿಟ್ಟು ಬಜಿಲ್ ತಿನ್ಕೊಂಡು ನೀರು ತಿಂತವ್ರು ಬರ್ಪುಣು ಉಂಬೆ ಎನ್ನ ಜೀವನ ಹ್ಮ್ ಹ್ಮ್ ಒಂಜಿ ರಡು ಮೂಜಿ ವರ್ಷ ಕರಿನಾಗ ಏನಂತ ಖುಷಿ ನನ್ನಿರಿ ಓಹೋ. ಲೆಕ್ಕದ ಬಂಡೇರು ಭಾರಿ ನಿಯತ್ತು ಉಳ್ಳ ಮಗ ನಿಕ್ ಎಂಚಿನ ಬೋಡು ಕೇಳಿ ಹಾ, ಹಾ. ಯಾನ್ ಬಂಡೆ ಅಣ್ಣರೆ ಇಂಕ್ ದಾಲ ಕೊಡ್ತೀರಿ ಕೊರ್ಪರ್ ನಾಂಡ ಬೇಲೆ ಒಂಜಿ ಬಡ್ತಿ ಕೊರ್ಲಿ ಮುಂಬಡ್ತಿ ಗೊತ್ತಾ ಅಂದಪ್ಪ ಬಡ್ತಿ ಕೊರ್ಲಿ ಬೇಲೆ ಆಜಿ ವರ್ಷ ಪ್ರಾಯ ಹಾ, ಆಜ್ ವರ್ಷ ಆತು. ಐನ ಮುಗಿ ಎನ್ಮು ವರ್ಷ. ಇದಕ್ಕೆ ಲೆಕ್ಕ ಸಮ ಗೊತ್ತಿಲ್ಲ. ಓಹೋ. 5 ವರ್ಷ ಅವ್ರು ಸೇರ್ದಿದೆ. ಆ ಉಲೈಬೋದು ಎನ್ಮು ವರ್ಷ ಎನ್ಮು ವರ್ಷ ಆದಾಣ. ಹಾ, ಹಾ. ಅಪ್ಪಗ ಅಣ್ಣೇರು ಬಂದಾಗ ಏನ್ ಬಂದ ಅಣ್ಣೇರು ಎಂಕಿ ದಾಲ ಬೊಚ್ಚು ಕೊರ್ಪುನ ಮುಂಬಡ್ತಿ ಕೊಟ್ಟು. ಅಂದಪ್ಪ ಅಪ್ಪಗ ಬಂಡೇರಿ ಮುಂಬಡ್ತಿ ಬಂಡೆಚ್ಚಿ. ಹಾ, ಈ ನನ್ನ ಗೋಣಿ ಬೇರೆ ಬೊಚ್ಚಿ ಮಗ. ಹಾ. ಅಪ್ಪ ಅಂಗಡಿ ಸಾಮಾನು ಕಟ್ಟಿಯರೆ ಉಂಟು. ಹಾ ಹಾ ಕಟ್ಟಿಯರೆ ಉಂಟು ಎಂಕ್ ಬಡ್ತಿ ತಿಕ್ಕಿದ್ದು ಬೇಲೆ. ಅಂದಪ್ಪ. ಸಾಧಾರಣ ಒಂದು 500 ಕರಿನಾಗ ಪಿರಾಯಿನಲ್ಲಿ ಎತ್ತಿದ್ ಬಂದಿರು ಬಾಲೆ ನಿನ್ನ ನಿಯತ್ತು ದುಡ್ಡು ಭಾರಿ ಸಂತೋಷ ಅನ್ಮಗ ಹ್ಮ್. ನಿಕ್ ಎಂಚಿನ ಬೋಡು ಕೇಳಿ ಹಾ, ಹಾ. ಎಕ್ಕದಾಲ ಬೋಡ್ಚಂಡ ನೀನು ಕೊಡ್ಬಾರ ನನ್ನ ಬೇಲೆ ಬಡ್ತಿ ಕೊಡ್ಲಿ ಬಡ್ತಿ ಹ್ಮ್ ಹ್ಮ್ ಕಟ್ಟು ನಾಲ್ಕು ಪಟ್ಟು ಬರೆಪು ನಾಡೆ ಬಾಡಿರು ಬರೆಯರು ಅಂತ ಹೇಳಿ ಹಾ ಹಾ ಸಾಧಾರಣ ಒಂದು 500 ಕರಿನಾಗ ಕುಡ ಬತ್ತದ ಬಂದಿರು ನಿಕ್ ದಾದ ಬೋಡು ಕೇಳಿ ಮಗ ಹ್ಮ್ ಹ್ಮ್ ನಿಕ್ ದಾಲ ಬೋಡ್ಚಂಡರೆ ಈರು ಕೊರ್ಪರ್ ನಂಡ ಬೇಲೆ ಬಡ್ತಿಲ್ಲ ಯಾನು ಕೇನಾಯನ ಹಾ, ಹಾ. ಈರು ಒಂತೆ ಅಂಗಡಿ ಸಾಮಾನ್ಯಕ್ಕೆ ಇಂಚನೆ ಕೊಡ್ಲಿ ಧರ್ಮ ಹಾ, ಹಾ. ನಾನು ಒಂಜಿ ಮಾರ್ಗದ ವ್ಯಕ್ತಿ ಬಿಡಿ ಕುರುಡುದು ಮಾರಿಯರು ಶುರು ಮಾಡು ಹ್ಮ್ ಹ್ಮ್ ಐಕ್ ಅಣ್ಣೇರು ಬಂಡೇರಿ ಬಾಲೆ ಏನನ್ನು ಗುಡ್ದು ಹೋಗಿ ಮಣ್ಣಗ ಬೇಜಾರಾಪುಂಡು ಅವು ಅತಿ. ಆಂಡಲ ನಿಕ್ಕು ಕೊರ್ಪೆ ನೀ ಕೇಂಡತ್ತ ಹ್ಮ್. ಎನ್ನ ಕಣ್ಣೆದುರುದು ದೂರ ಪೋಯರೆ ಬಲ್ಲಿ ಮಗ ದೇಬೇರ್ ನಾಜ ಅಂದ ನಾರ್ನ ಕಣ್ಣೆದುರುದು ದೂರ ಪೋತು ನೇತ್ಯ ಹಾ, ಹಾ. ಆರ್ನ ಅಂಗಡಿ ಎದುರುದೇ ಯಾನೊಂದು ಅಂಗಡಿ ಪಾಡಿ ಓ ದೇವ್ರೇ. ಈ ಅಂಗಡಿದ ದನಿ ಏತು ಕೋಟಿತ್ತಿನ ದಾನೆ ಹಾ, ಹಾ. ದನಿನ ಎರೆದು ಗುರ್ತೊಂಡಿ ಹ್ಮ್, ಹ್ಮ್. ಇತ್ತ ಆಟದ ಮೇಲೆ ದನಿನ ಗುರ್ತೊಂಡ ಹಾ. ಬಲವಿದೆಯನ್ನು ಮಾತ್ರ ಎಲ್ಲ ಗುರ್ತಪ್ಪುಂಡು ಹಾ, ಹಾ. ಅಂಚನೆ ಅಂಗಡಿದ ದನಿನ ಎರೆದು ಗುರ್ತೊಂಡು ಬರಪ್ಪು ನಾಯಣನೆ ಗುರ್ತತ್ತ ಮಾತ ಬೇರ್ನ ಒಂದು ವರ್ಷ ಕರಿನಾಗ ಇಂಬೇರ್ನ ಅಂಗಡಿದ ಗಿರಾಕಿ ಮಾತ ಎಣ್ಣ ಅಂಗಡಿ ಆಡು ಆಡು ಹನ್ನೆರಡನ ಅಂಗಡಿದ ಸಾಮಾನು ಮಾತ ಕುಟ್ಟೆ ಒಂದೇರು ಶುರು ಹಾ, ಹಾ. ಒಂದು ವರ್ಷ ಕರಿನ ಬತ್ತು ಬಂದೇರು ನಮ್ಮ ಎಣ್ಣ ಅಂಗಡಿಗೆ ಗಿರಾಕಿ ಬರ್ತೀನಿ ತಾನೆ ಅಲ್ಲ ಹ್ಮ್. ಏ ಮಂಡೆ ಚಾಪರ್ I ಮತ್ತೆ ಕೊಡ್ಲೆ ಬಂಡೆ ಹಾ, ಹಾ. ಗಾಡಿಗೆ ಕಣ್ಣಗೆ ಮಣ್ಣು ಬರ್ದು ಲೆಕ್ಕ ಮತ್ತೆ ಅಂಗಡಿ ಸಾಮಾನು ಮತ್ತೆ ಅಂದೆ ತೊಂಡೆ ಹ್ಮ್ ಹ್ಮ್ ಮುಖ ಬಂಡೆ ಅನ್ನೆರೆ ದಾಯ ಪೊಕ್ಕಡೆ ಬಂಡ ಸಾಲಿನ ಖಾಲಿ ಬಿಡ್ತಾರ ಇನ್ನ ಎಂಟು ಕೊಡ್ಲಿ ಹಾ, ಹಾ. ಐನ ಎಂಟು ಕೊರ್ಲಿ ಹ್ಮ್. ಕೊರ್ತು ಮತ್ತೆ ಆದ ಪಿದಾಡ್ನಗ ಮಂಡೆ ಅನ್ನೆರೆ ಮಾತೆ ಎಂಟು ಕೊರ್ಲಿ ಈರ್ದಾಯ ಧರ್ಮ ಕುಳ್ಳು ಹಾ, ಎಣ್ಣ ಹಾ. ಅಂಗಡಿಗೆ ಸಾಮಾನು ಕಟ್ಟಿರ ಬಲ್ಲಿ ಹಾ ಹಾ ಅಂತ ದೇವೇರ್ ಮನಸ್ಸು ಮಾತ್ರ ಕಟ್ಟು ನಾಯೆ ದನಿ ಆಪೆ ದನಿಲ ಕಟ್ಟು ನಾಯ ಆಪೆ ಅತ, ಅತ. ಆನಿರ್ದ ಬುಕ್ಕ ನಮ್ಮ ವ್ಯವಹಾರ ಇಡೆ ಮುಟ್ಟೆ ಎತ್ತೀನಿ. ಹ್ಮ್, ಹ್ಮ್. ಕೆಲವು ಮತ ಬಂದ್ಪೇರೆ ಕುರೆ ಕಟ್ಟಿ ಸಂಕರೆ ಬಂಡ ಕುರೆ ಮಡ್ಡಿ ಹಾ, ಹಾ. ಬೀನಾರಿ ಹಾ, ಹಾ. ಅಂಚೆ ಇಂಚೆ ಮತ ಬಂದ್ರೆ ಐನ್ ಮಾತ್ರ ಗೆಂಪು ಜನಮ ಹೌದಾದ ನನ್ನ ಚಲ್ಲು ಬುದ್ಧಿ ಬಂದಿರೋ. ಚಲ್ಲು ಬುದ್ಧಿ ಅತ್ತನ್ನ ಏರ್ ಬಂದ್ಕೊಂಡು ಬುಕ್ಕ ದುಡ್ಡು ಮಾಡ್ಕೊಂಡು ನಮ್ಮ ಹಾ, ಹಾ. ದುಡ್ಡು ತಾನೆ ನಂಗೆ ಪೆಜ್ಜಾಡೋದು ಕೂಡ ಹ್ಮ್. ತಾನೆ ನಂಗೆ ಬೂರ್ದದ್ದು ಕೂಡ ಹಾ, ಹಾ. ಒಟ್ಟಾರೆ ಖರ್ಚು ಮಾಡ್ತಾರೆ ಇದು ಕೊರ್ಪರ್ನಿಂದ ಜನ ಏತು ಹೋಗಿ ಅತ, ಅತ. ಹೊರ ಕೊರಿಯರ್ ಸುಮಟ್ಲೆಗೇರಿ ಹ್ಮ್. ಮುಖ ಆಯನಗಾಯ್ತರಿಗೆ ಬರ್ಕೊಂಡು ಹಾ, ಹಾ. ಕೊರ್ಪೆಂದು ಗೊತ್ತ ನನ್ನ ಆಯನ ಅಲ್ಪಣಿ ಹ್ಮ್. ನನ್ನ ಎಣ್ಣ ಉಂಟು ಎಣ್ಣಂದು ಉಂಟು ಅವಲ ಇನ್ನೊಂದು 1,000 ಬರ್ತದೆ 5,000 ನಿಂತು ಅತ ಅತ ಬೆಚ್ಚೇದ ಗೊತ್ತದೆ ಹ್ಮ್. ಕೆಲವು ಬಂದ್ಪೇರು ನಾಯಿ ಸಾಂಬುಗೆ ಪುಚ್ಚ ಸಾಂಬುಗೆ ಎಣ್ಣೆ ಇಲ್ಲ ಬರ್ತದೆ ತೂಲಿ ಹ್ಮ್ ಹ್ಮ್ ಎನ್ನ ಇಲ್ಲಲ್ಲ ನಾಯಿ ಎಂಚೊಂಡು. ಎಂಚೊಂಡು. ಕೆಲವು ನಿಖಿಲ್ ಮಾತ ಸಾಂಕರನ್ನ ದುಡ್ಡು ದಾತಲು ನಾಯಿ ಎಂಚ ಎಣ್ಮೆಣ್ಮ ನಾಯಿ ಈತು ತೋರದ ಸಂಕಲ ಕಟ್ಟಬಾರ್ದು. ಹಾ, ಹಾ. ಗೋಡನೋದು ತಿನ್ನಿಯರೆ ಬಾಡ್ಯಾರ. ಅವು ತಿಂದಿನ ಅಲ್ಪ ಜೇತೋಡು. ಆಯೆ ಗುಜಿರ್ ದೇವ ಬರ್ತದೆ ಇನ್ನ ಬೆಂದ್ರದ ಮಂಡೆನ ನೆಕ್ಕೆ ಮಲ್ತದ ಕೊಂಡಲ್ಲ ನಾಯಿ ಇಂಚ ತೂದು ತಿಂತದ ಜೆಪ್ಪುನಂತನೆ ಮನಿಪುದ. ಹಾ ಆ ಐಕೆ ತಿಂದಿನ ಚದ್ರ ಮುಗದ. ಹಾ, ಹಾ. ಎನ್ನ ನಾಯಿ ಅಂಚತ್. ಹಾ, ಹಾ. ಯಾನ ಇದ್ದಿತೇ ನುಪ್ಪುಬಾರ್ದು ಮಧ್ಯಾಹ್ನ ಇತ್ತು ಬೈಯಾಡಿ. ಅವು ಬಾಯಂಗದ ಕಾತೊಂದು ಕೊಡು ಏರಿ ಏತು ಕೊರ್ತು ಕೊರ್ಪೇರಿ ಏಪತ್ತಿ ಕೊಡು. ಹಾ ಹಾ ನಾಯಿ ಎಟ್ಟನ್ನ ಸಾಂಕನ ಬಾರಿ ಉಪಕಾರತಿ ತುಲೆ ಚಿಕ್ಕ ಮೇಳದಾಗ ಬರ್ಪುಜೆ, ನಾಟಕದಾಗ ಬರೇ, ಭಜನೆದಾಗ ಬರ್ಪುಜೆ. ಹಾ, ಹಾ. ಮದುವೆದಾಗ ಕೊಣತು ಕೊಣತನ ಎಲ್ಲ ಅಲ್ಪ ಪಾಟಿ ಇಟ್ಟು ತಿಕ್ಕಾಗ್ತದೆ ಬರ್ಪುಜೆ ನಾಯಿ. ಎಡ್ಡೆ ಅನುಭವ. ಹೆಚ್ಚಿನಂದರೆ ಅನುಭವ ತುಂಬಿ ನವರಾತ್ರಿ ದಬ್ಬಕದ ಒಂದು ಅವಸ್ಥೆ ಗೊತ್ತುಂಡಿ. ಹಾ, ಹಾ. ಪಿಲಿಯ ಸಹ ಬರ್ತುಂಡು. ಹಾ, ಹಾ. ಮಂಡೆ ಬಾಡೊಂದು ಪಿಲಿ ಬತ್ತು. ಏತ್ ಉಳ್ಳು ಸೈ ಹೇಳಿ ಬಿಡ್ತಾರೆ. ಹ್ಮ್. ಪಿಲಿ ಬರ್ತದೆ, ಪಿಲಿ ಬರ್ತದೆ ಮುಲ್ಪ ನಮ್ಮ ದುಡ್ಡು ಕೊರಿಯಣ. ಹ್ಮ್. ಮಣತಾಣಿ ಆಯೆ ಮಂಡೆ ದಿನ ಕೊಟ್ಟಿರ ಕೊಟ್ಟು ನೇ ಮಂಡೆ ದಿನ ಬರ್ತು ಕೂಡ ದುಡ್ಡು ಕೊಡು. ಹಾ ಹಾ ಎಂತ ಗೊತ್ತಾಗಿಪ್ಪುಂಡೆ. ಅವ್ವ, ಅವ್ವ. ಆಯ್ತು, ನಾಯಿ ಸಾಂಕು ನನ್ನ ಬಾರಿ ಉಪಕಾರ. ಹ್ಮ್, ಹ್ಮ್. ಕೆಲವು ಬಂದ್ರೆ ಪುಚ್ಚೆ ಸಾಂಕುಜೆ ಎನ್ನ ಇಲ್ಲದ ಪುಚ್ಚೆ ತುಳಿ. ಹಾ, ಹಾ. ಎಂಚ ಉಂಡು ತುಳಿ. ಹ್ಮ್, ಹ್ಮ್. ಪುಚ್ಚೆಗ್ಲಂಚಿನ ಲೆಕ್ಕದ ರಾತ್ರಿ ನುಗ್ಗುವಾಡು. ಹಾ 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 ಪುಚ್ಚೆ ಡಯಕ್ಕೆ. ದಾಯಕ್ಕೆ ಹೋಗು. ಲೆಕ್ಕೊಡ್ದು ಎಂಚ ನುಪ್ಪು ತಿನ್ನ ಪುಚ್ಚೆಗಳನ್ನು ಬರ್ತದೆ ಎಲಿ ಅನ್ನ ಬಲೆ ಗೊಪ್ಪುಗನುಂಡಲ ಪುಚ್ಚೆ ಕೂಸೋದು ಅಂತದಾಗೆ. ಐಕ್ ಲೆಕ್ಕದ ನುಪ್ಪು ಪುಚ್ಚೆ ಕಾತೊಂದು ಎಲಿ ಓಲು ತಿಕ್ಕೊಂಡು ಎಕ್ಕಲೆ ಓಲು ತಿಕ್ಕೊಂಡು ಪೆರ್ಕುಡೆ ಓಲು ತಿಕ್ಕೊಂಡು. ಬಂಜಿ ಸಿಂಜರೆ ಬಿಡ್ರೆ ಅಲ್ಲಿ. ಆ ಬಂಜಿ ದಿಂಜರೆ ಬುಟ್ಟಿಯರೆ ಬಲ್ಲಿ. ಹಾ, ಹಾ. ಅವು ಕೆಲವು ಕಲಾವಿದರ ಕಲಸಿರಿ ಬಂಜಿ ದಿಂಜರೆ ಬುಡ್ಡ. ಹಾ, ಹಾ. ಆ ಲೆಕ್ಕಿನ ಬರ್ತದೆ. ಹಾ, ಹಾ. ಬಂಜಿ ದಿಂಜರೆ ಬುಡ್ಚಿಂದಾಂಡ ಆ ಏರ್ ಲೆಪ್ಪು ಏರ್ದು ಕಾಪು. ಅಂದು. ಅಂಚ. ಹಾ, ಹಾ. ಬುಕ್ಕ ಗುರೇಂದ್ ಮನ್ಪುನಕ್ಲು ಏತುಲ ಪನ್ಪೆರನ್ನ. ಹಾ, ಹಾ. ನಮ್ಮ ಆತ ಮಲ್ತಿನೆಟ್ಟು ಈತೆಟ್ಟು ಉಲ್ಲ. ಹ್ಮ್. ತುಲೆ ಒಂಜಿ ಬಂಗಾರದ ಅಂಗಡಿ ಮಲ್ತಿದ್ದೆ. ಎಲ್ಲಾನ್ ಪೇರು ದೇವೇರ್ನ ಭಕ್ತಿ ಇದ್ದಿದ್ದು, ದೇವೇರ್ನ ಭಕ್ತಿ ಇದ್ದಿದ್ದು ಏರ್ಪಡಿನಿ. ದೇವೇರ್ನ ಭಕ್ತಿ ಎತ್ತು ಮಾತೆರಟ್ಟು ಹೆಚ್ಚೋಡು. ಅಂದ. ಬೊಕ್ಕ ಪತ್ನಿ ಕೆಲವು ಎಟ್ಟೆ ದುಡ್ಡು ನಕ್ಕು ಹೋದು ದೇವೇರ್ನ ಪೊತ್ತು ನಟ್ಟು ಬೇರೆ ಎದಿನ ನಟ್ಟು. ಮುಂಚಿನಗೆ. ದೇವೇರ ಆಯ ಪೋದ ಅಲ್ಪ ಕೈ ಮುಗಿಯರಂತನಲ್ಲ ಆಯನ ಮಂಡೆ ಮುಲ್ಪ ಬಿದಾರ್ ಬಿದಾಯಿಡ್ ಮುರಾಣಿ ನಾನು ಅಂತ ಸ್ವಲ್ಪ ತೊರ್ಬ ಕೊರ್ನ ಜೋಡು ಬಿದಾಯ್ದಿದ್ದ ಏರ್ಕೊಂಡು ಬೇರದ. ಹ್ಮ್ ಹ್ಮ್ ಆಯ್ತು, ಜೋಡು ಇಚ್ಚನ್ನೇ ಪೋವಡಿಗೆ ದೇವರ ಭಕ್ತಿ ನಟ್ಟು ದೇವರ ಏನ ನೆಡ್ಡೆ ಮಲ್ಪಲೆ ಆ ನೆಡ್ಡೆ ಮಲ್ಪಲೆ ಮೇಲೆ ಉದಾರ. ಅಂದ. ನಾನು ಒಂಜಿ ಪನ್ಪೆನ್ನ ಸೀದಾ ಪನ್ಪು ಏರೆಗ್ ಬೇಜಾರಪ್ಪ ಏರೆಗ್ ಬೆಚ್ಚಾಪ ಗೊತ್ತು. ಹೆಚ್ಚಿನವು. ದೇವೇರ್ನ ಎದುರು ಹೋದು ಏಪನ ಆಡಂಬರದ ಭಕ್ತಿ ಪೆರಬಲ್ಲಿ. ದೇವೇರ್ನ ಎದುರು ನಮ್ಮ ಭಕ್ತಿಡು ಎಂಚಿನ ನಟ್ಟು. ಎಂಚಿನ ನೆಡ್ಡೆ ಮಲ್ಪಲೆ ಊರು ನೆಡ್ಡೆ ಮಲ್ಪಲೆ ಎಂದು ನಟ್ಟು. ಹಾ, ಹಾ. ಕೆಲವು ಜನ ಅಂಚತ್ತಿ ದೇವೇರ್ನ ಕೋಣೆ ಹಿಡ್ಬೋದು ಮಧ್ಯಾಹ್ನ ಮುಟ್ಟ ಕುಳ್ಬೇರು ಕುಳ್ಳುಡು ನಟ್ಟು ನೆಂಚಿನ. ಆಯನ ಗಾಡಿ ಬೋದು ಬರೆಕ್ಕದ ಗಾಡಿ ನನ್ನ ಬೆತ್ತಬೋದು ಕಣಿಕ್ ಮುರಡು ಮುಖ ಓಡಿ ಹೋಗ್ತಾರ. ಆ ಆಯ್ತು, ನಮ್ಮ ನಮ್ಮ ನಟ್ಟು ನೆಡ್ಡೆ. ಅಂದ, ಅಂದ. ಅಂಚ. ಹ್ಮ್, ಹ್ಮ್. ಇನ್ನಿದ್ದ ಇರ ಬತ್ ಬತ್ತದ ಪಾತೇರ್ ನಾವು ಕಂಡ ಬಟ್ಟೆ. ಕಂಡ ಬಟ್ಟೆ. ಆ ಅಂಚ ಮುಖ ಏನಂಜಿ ವಿಷಯ ಉಂಡಣ್ಣ. ಎಂಚಿನವು. ನಮ್ಮ ಪುರೆ ಪುರೆ ಅಂತ ಮನ್ಪೇರು. ಹಾ, ಹಾ. ಯಾನ ದಾನ ಮಲ್ಪೇತಿ. ಅಂದ. ಏರಿಯಾಗ ಕೇಳಿ. ಏರಿಗೆ. ಅಣ್ಣ ಎಂಕ್ ಒಣಸು ಕೊರ್ಲೇನ್ ಬತ್ತನಾಗ ನಮ್ಮ ನುಪ್ಪು ಕೊರೆ. ಬೊಕ ಬೊಕ. ದಯಪಂಡ ಉಂಡು ನಡೆ ತೋಜಿದ್ ನಾ ಜನ ಕುಂಬಿಯಾಗ ನುಪ್ಪು ಕೊರ್ತೀವಿ. ಬೊಕ ವಾಣ ಉಂಡಿದ್ದ. ನಮ್ಮ ಕುಂಟುದಾನ ಎಡೆಟ್ಟೆ ಬಣ್ಣ ಬಣ್ಣದ ಅಂಗಿ ಕುಂಟು ಕೊರ್ಪು. ಹಾ, ಹಾ. ಕೊರ್ತನಗಾಯ ಪಾಠ ಕೊಡುಗೆ ಈ ಅಂಗಿ ಇಟ್ಟು ಏರ್ಕೊಂಡು ಅವಾರ ಅನ್ನ ಕೊರ್ನತ್ತ. ಅಂಚ ನಂಗೆ ಪುದಾರ್ ಬರು. ಇಂಚ ನಡತಂದು ಬರ್ತದೆ ನಮ್ಮ ಅಲ್ಪ ಬರಿ ಅಣ್ಣ ಎಂತ ಐನೂರು ಕೊರ್ಲೆ ಬಂದ ನಮ ಕೊರೆ. ಹಾ, ಹಾ. ನಮ್ಮ ಎದುರು ಮಲ್ಲ ಗಾಡಿ ಬರ್ತದೆ ಈತ ಬಂಗಾರ ನೀತಿ ಬಂಗಾರ ಬಾಡ ಬರ್ತದೆ ಲಕ್ಷ ಗಟ್ಟಲೆ ಕೊಟ್ಟು. ಅವು ಎಂಟ್ಲ ಕ್ರಮ. ಅಂದ. ದಯಪಂಡ ಎಂಟ್ಲ ವ್ಯವಹಾರದಕ್ಕೆ ಎಂಟ್ಲ ಪುದಾರ್ ಬೋರ್ಡ್ ಅಂಚ ಇನ್ನಿದ್ದೆ ಬೇಗ ಬರ್ತೇನೆ ನಾನು ಅಂಗಡಿ ತಲುಪ. ಹಾ, ಹಾ. ಇಲಾಖೆ ಮತ್ತೆ ದಾಳತ್ತಿ. ಹಾ, ಹಾ. ಜನ ಇಜ್ಜಿ ನಾನು ನಮ್ಮ ಧರ್ಮಗೂ ಅಲ್ಪ ಅಂಗಡಿ ಅಲ್ಪ ಬೊಲ್ಪು ಗೊತ್ತಾದ ತಿರುಗುನೇನು ಬಾರ್ದು ಕುಡಿದು ಧರ್ಮದ ನಷ್ಟ ಮಾಡ್ತಾರೆ. ಅಂದಪ್ಪ. ಅಂಚ ಇನ್ನಿತೆ ರಡ್ಡು ಗಂಜಿ ನೋಡು ಸಾಕು. ಗಂಜಿಯ ಹಾ ಹಾ. ಗಂಜಿ ಉಣ್ಣಿಯರೆ ಇಲ್ಲ ಉಂಟು ನನ್ನ ನಷ್ಟ ಆಪುಜ. ಬೊಕ ತೋರು. ಏರ್ನಲ್ಲ ಮರಣದ ಇಲ್ಲಿ ಉಂಟು ನಾಡು ಒಪ್ಪಿದ್ದಾರೆ. ಹಾ ದಾಯಿ ಹಾ, ಹಾ. ಓಡು ಗಂಜಿ ತಿಕ್ಕಿಲ್ಲ ಮರಣದಲ್ಲ ಗಂಜಿ ನಿಗಂಟು. ಅವ್ವಾತಿ. ಹೋದ್ರಟ್ಟು ಕಣ ನಿರ್ಬಾರ್ದು ಗುರ್ತದ ಹತ್ತನಲ್ಲ ಗಂಜಿ ಒಂಜಿ ಬಟ್ಟರು ಉಣ್ಣಿಯರ ಆಪುಜ. ಹಾ, ಹಾ. ಅಂಚ ಬಿದಾರೆ ಬಣ್ಣದ ಬಾತೆ ಧರ್ಮವು ಪಾತೆ ಪಾತೆ ನಷ್ಟ ಬರ್ಪೆತ್ತ ದಾನ. ಡೊಂಬರಿರು ಬತ್ತಿರು ಡೊಂಬರಾಟಗೋ ತಿಂಬರಿದ ಸ್ವರನು ಮಲ್ತು ರಂಗದಾಟಗೋ ಡೊಂಬರಾಟಗೋ ಡೊಂಬರಿರು ಬತ್ತಿರು ಡೊಂಬರಾಟಗೋ ಆ ಡೊಂಬರಿರು ಬತ್ತಿರು ಡೊಂಬರಾಟಗೋ. ತೆಂಬರಿದ ಸೊರನು ಮಲ್ತು ರಂಗದಾಟಗು ತೆಂಬರಿದ ಸೊರನು ಮಲ್ತು ಡೊಂಗದಾಟಗು ಅಡೊಂಬರಾಟಗು ರಂಗದಾಟಗು ಡೊಂಬರಾಟಗು ರಂಗದಾಟಗು. ಮಾಯ ಮಂತ್ರವೋ ಉಲಗತ್ತು ಕೈತ ತಂತ್ರೊಡೇ ಮಾಯಾ ಮಂತ್ರ ಮಾಯ ಮಂತ್ರವೋ ಉಲಗತ್ತು ಕೈತ ತಂತ್ರೊಡೇ ಸಾಯ ನಟದ ಸುಗಿದು ಒಲಿದು ವಿದ್ಯೆ ಮಾತ್ರೊಡೇ ಸಾಯ ನಟದ ಒಲಿದು ಸುಗಿದು ವಿದ್ಯೆ ಮಾತ್ರೊಡೇ. ಮಾಯಾ ಮಂತ್ರ ಉಲಗಕ್ಕೆ ಕೈತ ತಂತ್ರೊಡೆ ಸಾಯ ನಟದ ಸುಗಿದು ನಲಿದು ವಿದ್ಯೆ ಮಾತ್ರೊಡೆ ಪಂಚಿ ಜಿಂಜು ಕಚ್ಚುಕೊಂಡೆ ಊರು ಬುಡುದುಲ ಪಂಚಿ ಜಿಂಜು ಕಚ್ಚುಕೊಂಡೆ ಊರು ಬುಡುದುಲ ಒಂಜಿಗೇನ ಬಡವು ಪಲ್ಪಿ ಪನಬುದ ಸಿರಿಲ ಒಂಜಿಗೇನ ಪಣವು ಪಲ್ಪಿ ಪಡಬುದ ಸಿರಿಲ ಪಡೊಂಬರಿರು ಬತ್ತಿರು ಡೊಂಬರಾಟಗು ಅದೆಂಬರಿದ ಸನು ಮಲ್ತು ರಂಗದಾಟಗು ತೆಂಬರಿದ ಸನು ಮಲ್ತು ರಂಗದಾಟಗು ಡೊಂಬರಾಟಗು ರಂಗದಾಟಗು ಡೊಂಬರಾಟಗು ರಂಗದಾಟಗು ಡೊಂಬರಾಟಗೋ ರಂಗದಾಟಗೋ ಡೊಂಬರಾಟಗೋ ರಂಗದಾಟಗೋ. ಬದುಕೊಂಡು ನಾಂಡ ಉನ್ನೇನು ಮಾತ ಮಲ್ಪೊಡೆ ಊಂಡ್ರಿ. ಈಗಿನ ಸೈಪ್ ಮಣ್ಣು ತಿಂದದು ಊಂಡ್ರಿ. ಎಂಚಿನ ಊಂಡ್ರಿ ಊಂಡ್ರಿ. ಅದು ನಮ್ಗೆ ಬರಕ್ಕಿಲ್ಲ ನಿಮ್ದು ತುಳುವ ತುಳುವ ಮೊಗಲಿಗೆ ಕನ್ನಡ ಮಾತ್ರ ತುಳುವ ನಮ್ಮ ಓ, ಮತ್ತೆ? ನಿಮ್ ಭಾಷಾ ಎಂಚಿನೆಲ್ಲ ಅವಡು ನಮಕ್ ಗಟ್ಟಾಡು ಇತ್ತನಕಲು ನಮ ಹೌದು. ಬಾರಿ ಬಂಗ ಬತ್ತುಂಡು ಊರುಗು ದಾದಾಲ್ ಬರಾಪುಂಡು ಬಂಗ ಉಂಡು ಒಂದು ಬಂಜಿಡ ಬಂಡು ನಾಪುಂಡ ಉಣಸ್ ಮಲ್ಪುನ ಪೊರ್ತುಗು ಮಲ್ಪೊಡಿ ಊಟ ಮಾಡ್ಬೇಕು ಊಟ ಮಾಡ್ಬೇಕು ಬರೆಗಾಲ ಬತ್ತುಂಡು ಏರು ಕೊರ್ಪೇರು ನಂಗೆ ಕೇನ್ನ ಎಲ್ಲ ಬರೆಗಾಲ ಎತ್ತಂಡ ಕೊರ್ಪು ನಿಂಚ ಇಂದು ನಂಗೆ ಸಮಸ್ಯೆ ಆಗ ಮಲ್ತಿನ ಬುಲೆ ಪೂರ ಬೊಲ್ಲೋ ಬೋದು ಲಗಾಡಿಯ ಧರ್ಮದ ಪೋಯಿಲತ್ತ ಕೆಲವುದ ಮಾತ ಓರಿನ ದೈಕ್ಲೆಗ್ ಮಾತ ರೋಗ ಬತ್ತದ ಲಗಾಡಿ ಅಡೇಕ್ ಓರಿದೀನಿ ನಂಗೆ ಬೂರು ಮಾತ್ರ ಅಣ್ಣನ್ ದಾದೆಲ್ಲ ಪ್ರಯೋಜನ ಆಯ್ತು ಐಕ್ಲೈ ಐಕೊಂಜಿ ತೀರ್ಮಾನ ಮಲ್ತೀನಿ ನಮ್ಮ ದಾದ ನನ್ನ ಊರ್ದಾಕಲು ಒಂಚೂರು ಕೊರ್ಪುನಾಕಲು ಎಂದು ಸುದ್ದಿ ದಿಕ್ಕದು ಈ ಊರ್ದಾಕಲು. ಅಂದ ಅಣ್ಣ. ಅಂದ ದಾದ ಮಲ್ತೀನಿ ನಮ್ಮ ಬಡದಿಲ್ಲ ತಂದು ನಮ್ಮ ಪಿತಾಜಿ ಅದು ಮಾತಾಡ್ತೀಯ ನೀನು ನಮ್ಮ ಬೋಡೆದಿ ನಮ್ಮ ಬೋಡೆದಿ ಹೆಂಗಾಯ್ತಲ್ಲ ಮೈಗೆ ಎದಕ್ಕೆ ಹಿಂಗೆ ಮಾತಾಡ್ತೀಯಾ ನಿಂಗೆ ಹಾವು ಕಡಿಯಾ ಕರಿನಾಗಿರುವ ಕಚ್ಚ ಬರಬಾರದು ರೋಗ ಬಂದಾಗ ನೆಲ್ಲಿಕಾಯಿ ಹಾಕು ಅಚ್ಚೋ! ಎಂಚಿನಾಗೆ ದಾದಾಗೆ ನಿಂಗೆ ಗೊತ್ತಾಂಡ ಯಾಕಡೆ ಬಾ ತಿಳ್ಚಿನ ಮಾನ ನಿನ್ನ ಬಡದೆತ್ತಿ ಎಣ್ಣ ಬಿಡೋದೆಲ್ಲ ನೆರ್ನಿ ನಿಕ್ಕತೆ ಅಂತ ಹೆಂಗ ಹೇಳ್ತಾನ ಅವ್ನು? ನಮ್ಮ ಬೋಡೆದಿ ಎಂತಾದ್ರು ನಮ್ಮ ಬೋಡೆದಿ ನಮ್ಮ ಮಂಚ ಮಾತ ನಮ್ಮ ಅಂದೇ ಬಂದ್ಪುಣ ಬೋಡೆದಿ ಜೋಕುಲ್ನೇಟ ನಮ್ಮ ನಮ್ಮ ನಮಗೆ ಹೇಳಿಲ್ಲ. ಮಾತಾಡಕ್ಕೆ ಮಾತ್ರ ಬರಕ್ಕಿಲ್ಲ ಅರ್ಥ ಆಗ್ತದೆ ಆಯ್ತಾ ಅವು ಅರ್ಥ ಆಪುಂಡಾಕಲೆಗೆ ನಮ್ಮ ಬುಡೇದಿನ್ ಪಂಡ್ರೆಜ್ಜಿ ಎನ್ನ ಬುಡೇದಿನ್ ಪನು ಎನ್ನ ಬಡೆ ಆಸ್ಪತ್ರೆಗೆ ನೋಡು ಏನು ಎನ್ನ ಬೋಡೇದಿ ಎನ್ನ ಬೋಡೇದಿ ಇನ್ನ ಕೈ ಕಾಲು ಮರಿತೀನಿ ನೋಡು ಒಂದು ಕೊಂಚ ಜಾಲ್ಸುರ್ದ ಅವು ಬಾತಿರ್ ಬಾತಿರ್ the ಸಪುರಾತಿ ಏ ಬಾವಯ್ಯ ನನ್ ಮೇಲೆ ಸವರ್ ಮಾಡ್ಬೇಡ ನೀನು ನನ್ಗೆ ನನ್ಗೆ ಯಾಕೆ ಏ, ನಿನ್ ಗಂಡನ ಎಲ್ಲಿ ಇಟ್ಕೊಳ್ಳಿ. ಮತ್ತೆ ಇಂದ ಎಲ್ಲಿ ಬ- ಏ, ಕೇಳ್ತಾಳೆ. ನಿಂದೆಲ್ಲ ಬರ್ತದೆ. ಎಲ್ಲ ಕಡೆ ಮಾಡು, ನಿಖಲನೆ ಐನಾರ ನಬುಕ ಎಂಟು ಅನಗ ಹೇಳಾರ ಮತ್ತೆ ಯಾಕೆ ಅವಳು ಬುಡೇದಿ ಬುಡೇದಿ ಪಂಡ ಅಂದು ಎಣ್ಣ ಬುಡೇದಿ ಅವು ಎನ್ನ ಎನ್ನ ಬಡೇದಿ ಇನ್ನ ಮೆಗ್ಗೆನತಿ ಅನ್ನ, ಅನ್ನ. ಮಾದೇವಣ್ಣ ಮಾದೇವ. ಮೋದೇವಿನ ಬಡೇದಿ ಆವಡ ಅದೇ ಅಂದೆ ನಮ್ಮ ದಾದ ಮಲ್ಪಿನಿತ್ತೆ ದಾದ ಅನ್ಪುನು. ಊರುಗು ಬೋಡ್ದು ನಿಗಾಂಟು ಮಲ್ತ ತುಳುನಾಡಿನ ಬಾರಿ ದಾನ ಧರ್ಮ ಅನ್ಪೇರಿಗೆ ಉಳ್ಳೇರಿಗೆ ಕೊರ್ಪುಗು ಮಾತಾಡ್ತ ಆಶ್ರಯ ಕೊರ್ಪೇರಿಗೆ ಕೊರ್ಪೇರಿಗೆ ಬಾರಿ ಮರ್ಯಾದೆ ಕೊರ್ಪೇರಿಗೆ ಅನ್ನ ಅನ್ನ ಅಂಚಾದ ಮೂಲಿ ಅಂತ ನಮ್ಮ ದಾಲ ನಡಪುಜಿ ಅನ್ನ ಅನ್ನ. ನಮ್ಮ ಅಂಚಿ ಪೋದೊಂಜಿನ ತೂಣೆ ಅಂಚಾವು ಅನ್ನ ಅನ್ನ ಮನಿ ಬಂದ ಪೋದು ಕೊರ್ಲೆ ಬಂಡ ಕೊರ್ಪೇರ ಕೊರ್ಪೇರ ದಾದಾಂಡಲ ನಮ್ಮ ಒಂಜಿ ಪ್ರಯೋಗ ಮಲ್ಪೋಡು ನಮಕ್ ಗೊತ್ತಿತ್ತಿನ ವಿದ್ಯೆ. ಪ್ರಯೋಗ ಬಂಡಂಜಿನ ಭಸ್ಮ ಪ್ರಯೋಗ ಮಲ್ಪಿನ ಅವ ಅವ ಅನ್ಯಾಯ ಆಪುಂಡು. ಮಗ ಮಂಗನಾಟ ಮಾಡೋನು ಆ? ಮಂಗನಾಟ ఒక ಇತ್ನೆಟೋ ಅವೇ ತಾಯಿ ನಿಮ್ಮಳು ಮಂಗನಾಟ ಬರ್ಸಿ ಅವು ಮಾತ ಆವ ಮಂಗನಾಟ ಬಚ್ಚಾವು ನಿಕ್ಲೆ ಸುಲಭ ಎಂಕ್ಲೆ ಡೊಂಬರಾಟ ಡೊಂಬರಾಟ ಡೊಂಬರ ಹಾ ಡೊಂಬರ ಡೊಂಬರ ಡೊಂಬರಾಟ ಡೊಂಬರ ಅನ್ನ ಅನ್ನ ಹಾ. ಐಕ್ ದಾದ ಅಲ್ಪೋಡು ನಮ್ಮ ದಾದ ಅನ್ಪುಡಿತೆ ಜನಕ್ಕಲು ತೂನಗ ಪೂರ ಸರಿ ಬರಲ ಬಲ್ಲಿ ಪೂರ ಸರಿ ಬರಲಿ ನಾವು ಮಾಡ್ತೀವಿ. ಬಕ್ಕ. ನಮ್ಮ ಒಂಚ ಒಂದು ಮಾಯಾ ಜಾದು ಅಂತ ಉಂಡ ಹಾ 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 ಕಣ್ಣು ಕಣ್ಣು ಕಣ್ಕಟ್ಟ ಹಾ ಕಣ್ಕಟ್ಟು ಅನ್ನ ಅನ್ನ ಕಣ್ಕಟ್ಟು ಹಾ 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 ಕಣ್ಣಿಕಟ್ಟತ್ತು ಅವನಿ ತೋ ತೂನಗ ಮಾತ ಸರಿ ಉಂಡು ಹಾ, ಹಾ. ಬಾಕಿ ತೋ ತೂ ಅಂದಿಲ್ಲ ಹಾ, ಹಾ. ಗೊತ್ತಾದನ್ ಗೊತ್ತಾರೆ ಅನ್ನ, ಅನ್ನ. ಅಂಚೆ ನಮ್ಮಂತ ಒಂದು ಅಂತೆ ನಮ್ಮ ವಿದ್ಯೆಯಲ್ಲಿ ಏನು ಒರಿ ಒರಿ ಒಂದು ಅಂತ ಕಲ್ತೋ ಅನ್ನ, ಅನ್ನ. ಐನ ಜನಕ್ಕಳು ಸತ್ಯ ಅಂದ್ ನಂಬು ಅತ್ತ. ಸತ್ಯ ಅಂದ್ ಒತ್ತುಂಡ ನಂಗೆ ಪಣ ಹೋಗೋರು ಗೊತ್ತಿಜ್ಜಿನ ಒಂದು ಇಂಚಿನ ಪುರ ಸುಮಾರು ತೂತ ಇಂಗ್ಲ ಅವ್ವಾಯ ತೂದು ಪರವಲ್ಲಿ ಹಾ, ಹಾ. ಅಂಚ ಪುರ ಅಂದಂದ ನಂಗೆ ಎಡ್ಡೆ ವಿದ್ಯೆಲ್ಲ ಗೊತ್ತು ಅನ್ನ ಚೂರು ಚೂರು ಗೊತ್ತಿದ್ರೆ ಮಲ್ಲ ಸಂಗಾತಿ ಮಲ್ತ ಹೊಸತ್ ಮಾಡೋಣ್ರಿ ಹೊಸತ್ ಮಾಡೋಣ ಅಣ್ಣ ಎಂಕು ಗೊತ್ತುಂಡು ಹಾ. ಮೈಕ್ ಮಲ್ಪರ ಗೊತ್ತುಂಡು ಮೈಕ್ ಮಲ್ಪರ ಗೊತ್ತುಂಡು ಮಲ್ತನಾವಿತ್ತ ವೈಟ್ಗೆ ಏನು ಗೊತ್ತುಂಡ ಅದೌದು ಅದೌದು ಬಡ್ಚಿ ಬಡ್ಚಿ ಮಾಯಕ ಮಲ್ಪರೆ ಗೊತ್ತುಂಡು ಮಲ್ಪಿ ಹಾ, ನಿಜ. ಅಂದ ಮಾಯಕ ಮಲ್ಪರೆ ಗೊತ್ತುಂಡು ಗೊತ್ತುಂಡು ಮೈಕ ಮಲ್ಪನಿ ಅದೇ. ತುಗಲಿನ ಬಡಿದಿನ ಮೈಕ ಅವಳು ಬತ್ತಿ ಬತ್ತಿ ಊದು ಬತ್ತಿ ಆಗಿದ್ದಾಳೆ ಇನ್ನು ಮಾಯ ಆದ್ರೂ ಮತ್ತೆ ಬರಕ್ಕಿಲ್ಲ ನೋಡಿ ಸರಿ ಮೂಲ ಆಪುಜಿ ನಮಕ್ ಮೂಲ ಮಂತಾಪುಜಿ అవును. ನಮ್ಮ ಅಕಲ ಅಕಲ್ನ ಜಾಗೆಡೆ ಪೋದು ಮಾಯ ಅಲ್ಬೋದು ಅನ್ನ. ಇಲ್ಲಿ ಮಾಯ ಮಲ್ತ ಬರಿತ ಇಲ್ಲ ಅಲ್ಬೋದು ಕುಲ್ದಿನಿ ಅಂದ ಮಾಯ ಮಲ್ತಿದೆ ಕೂಡ ಮಲ್ಪರೆ ಆತುಜಿ ಇಲ್ಲಿ ಹಾ ಮಾಯ ಮಾತ್ರ ಮಾಯ ಮಾತ್ರ. ಇರ ಬರ್ತಾರೆ ಆಪುಜಿ ಕಾಪೇದಿಲ್ಲ ಅಲ್ಬೋದು ಜಾಗ ಅಲ್ಲಿ ಜೈದಿ ಓ ಹೌದಾ ಅಂತ ಮಲ್ಪೆ ಯಾನ್ ಕಿದೇಟಿಗೆ ಇದ್ದೀನಿ ಕಿದೇಟಿ ಅಲ್ಲ ಸರ್. ಮಲ್ಲ ವಿಷಯದ ಅಲ್ಲ ಸ್ವಲ್ಪ ಜೈದೆ ಜೈದೆ, ಜೈದೆ. ಉಪ್ಪಾಡು ಹಾ. ನಮ್ಮ ಮೂಲುಂತುಂಡ ಅನ್ನ. ಪಾತಿರೊಂದು ಕೊಂಡ ನಮಕ್ ಸಂಪಾದನೆ ಅವನ ಅನ್ನ. ಸೀದಾ ಊರಿಗೆ ಪೋಯಿ ಹೋಯತ. ಊರುಡು ಎಡ್ಡೆಡ್ಡೆ ಜನಕ್ಕಳು ಮಾತ ಒಳ್ಳೆಯರಿಗೆ ಅನ್ನ. ಅಡೆಗೆ ಹೋದು ಹಾ. ಅದರ ನಮ್ಮನ್ನ ವಿಷಯ ಪಂಡದು ಅನ್ನ. ದಾದ ಕೊರ್ಪೇರುಂಚೂರು ಕಿಂಚಿತ್ ಅನ್ನ. ಅವೇನು ಮಾಂತೆಲ್ಲ ಪಟ್ಟೋನು ಅತ್ತ ಅಂದ. ಅಣ್ಣ ಮುಲ್ಪರ್ದೇ ಶುರು ಮಂತದ್ದು ಪೋಯ್ ಪೋಯ್. ಎಂಚ ಬತ್ತ ಹಾ. ಅಂಚನೆ ಪೋ. ಡೊಂಬರಿರೆ ಬತ್ತರಿಗೆ ಡೊಂಬರಾಟಗಳು ತೆಂಬರೆದ ಸೊರನು ಮತ್ತು ರಂಗದಾಟಗಳು ತೆಂಬರೆದ ಸೊರನು ಮತ್ತು ರಂಗದಾಟಗಳು ಆ ಡೊಂಬರಿರೆ ಬತ್ತರಿಗೆ ಡೊಂಬರಾಟಗಳು ತೆಂಬರಿದ ಸೊರನು ಮತ್ತು ರಂಗದಾಟಗಳು ತೆಂಬರಿದ ಸೊರನು ಮತ್ತು ರಂಗದಾಟಗಳು. ಬೇರೆ ಹಾ ರಡ್ಡೆನಾ ಹಾ, ರಡ್ಡೆ ಉಂಟು ರಡ್ಡೆ ಬಂಡ ರಡ್ಡೆ ಬಟ್ಟಾಳೆ ಹಾ, ಹಾ. ಅಂಚ ಅವರಿಗೆ ಚೂರು ಕನ್ನಡ ಪೊಯ್ಯ ಕಾಪು ಹಾ. ಅವೆ ಏರ್ಗೆ ಅಣ್ಣ, ಯಾಯ್ತರ ಚುಚ್ಚುನ ಉಂಡಾ ಚುಚ್ಚುನ ಉಂಡಾ ಹೆಚ್ಚು ಸಂಸ ಯಜಮಾನ್ರೇ, ಕಡಿಮೆನಕ್ಕ? ಓಕೆ ಅದೇ ಬೇಡದ ಅದೇ ಅದೇ ಬೇಡ ಅದೇ ಬೇಡ ಅದೇ ಅದೇ ಓ ನಾಲ್ಕಾರ್ಧ ಉಂಡ ಕೊರಪುಣ ಉಂಡ ಅಂದ್. ಏ ನಾಯಿ, ಕೊರೆಪ್ಪುನ ಮುಳು ಉಳಾಯ್ತು ಬಿದಾಯ್ತು ಕೇಳೋದು ಏ ನಾಯಿ ಉಂಟಾ? ಏ ನಾಯಿ, ಏ ಏ ನಾಯಿ ಏ ನಾಯಿ ಉಂಟಾ? ಉಂಟು ನಾಯಿ ಉಂಡ. ನಾಯ ನಾಯ ಉಂಟು ಉಂಟು ಅಲ್ಪ ಉಂಟು ಏ ಏ ಅದೆಲ್ಲ ಅಲ್ಲಿ ಅಲ್ಪ ಉಂಡಾ ಉಂಡಾ ಉಂಟ ನಾಯಿಜ್ಜ ಬರಡ ಹಾ ಬರಬೇಡ ತಾಯಿ ನಾಯಿ ಸಿದ್ಧ ಮಲ್ಲೆ ನೀರುಲ್ಲ. ರವೀಂದ್ರಪ್ಪ ಚಿರಂಜೀವ ಏನ್ರಿ? ಅದೇ ಯಜಮಾನ್ರೇ, ಚರಂಡಿ ಚರಂಡಿ ಅತ್ತೆ, ಚರಂಡಿ ಏ ಏತು ಜನ ಕೇಳ್ತು ಅಂತ ಶರಣ್ರು ಅನ್ನೋದಿಲ್ಲ ಚರಂಡಿ ನಮಸ್ಕಾರ ಅಂತ ನಮಸ್ಕಾರ ಬಾಕಲಿ ನಿಖಲ ನಿಖಲ ಹೆಂಗ್ ಗೊತ್ತಾ ಎಂತದ ಇಷ್ಟ ಇಲ್ಲ ಒಂಜಾಯಲಿ ಕಂಕನಾಡಿಗೆ ಕೊನಲೆ ಮಾರಾಯ ಎಂತದ ಒಟ್ಟು ನಮಸ್ಕಾರ ಹೊಡಿದ ಕ್ರಮ ಇಲ್ವಾ ನಿಮ್ಗೆ ಇದಾಯ್ತು. ಏನು ಬಂಡೆ ಬಚ್ಚಿಂದು ಒಟ್ಟು ಹತ್ರ ಇಲ್ಲ. ಬೆಳ್ತಿರಲ್ಲ ನೀವು. ನಿಖಲೆ ನಿಖಲೆ ಕೋಟೆಗೆ ಸುಣ್ಣ ಕೊರ್ಪು ತಪ್ಪಿ ಮಾತ ಬರೋ ಎನ್ನ ಕಾರ್ ಓ ಅಲ್ಪ ಉಂಟು ಮಿಯ. ಕಾರು ಬತ್ತು ನೋಡ್ತಿ ದೂರ ಹೊಡ್ತಿ ಇಂಚ ಮಾತು. ಓ, ಅವೆಲ್ಲ ಅಂಜಿ ಬಲ್ಲ ಸಹಿತ ನಾನು ಪುನಂದ ಕಾರ್ ತಿಕ್ಕು ಪಾದ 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 ಭಾಷೆ ಅವ್ರ ಹಂಗೇನೆ ಮಾತಾಡ್ಬೇಕು. ಯಾನೆ ಕೈಕ್ ಮುತ್ತ ಕೊರ್ಪು ನೀನಿ, ಮುಸುಂಟುಕು ಮುತ್ತ ಕೊರ್ಪು ನಿಂತುತ್ತೆ, ಕಾರಕ್ಕೆ ಮುತ್ತ ಕೊರ್ಪು. ಅವರು ಅಲ್ಲಿಗೆ ಕೊಡುದು, ನನ್ನಾಗಲ್ಲ ಅವರು. ಅವ್ರ ಕಾಲಿಗೆ ಕೊಡುದು, ನನ್ನಾಗಲ್ಲ ಅವರು. ಈ ಒಡೆ ಕೊರ್ಪ. ಅವೆಲ್ಲ ಬಡದಿ, ಅವೆಲ್ಲ ತುಂಡು ಬಡದಿ. ಅಂದ ನಿಗಲು ಇಲ್ಲ ಮಾತ ಸುತ್ತು ಕಮ್ಮಿದಾನೇನಾ? ಎಂತ ಹೇಳಿದ್ರು? ಏರ್ ಮಾರ ಈ ಸುತ್ತು ಬರ್ತಾನೆ. ತನಿಖೆಲ್ಲ ಈರ್ ಕುಲ್ಲೆ. ಕುಲ್ಲೆ ಅಂದ್ರೆ ಮಾರ್ರೆ ಮೇಲೆ. ಕುಲ್ಲೆ ಕುಲ್ಲೆ. ಎಂಗಲ್ ಕುಲ್ಲೆ ಹತ್ತು ಸ್ವಲ್ಪದ ಜನಕ್ಕೂ ಹತ್ತು ಗಟ್ಟ ಗಟ್ಟ. ನಾವು ಗಟ್ಟದ ಉಂಡ್ರಿ. ಗಟ್ಟ ಗಟ್ಟದ ಉಂಡಿ, ಗಟ್ಟದ ಉಂಡಿ ಕಜ ಇರ್ತಾನ. ಅಲ್ಲ ಗಟ್ಟದ ಬಯಸಿನ ಬಂದ್ವಿ. ಬಯಸಿನ ಗೊತ್ತ ನಿಮ್ಗೆ? ಬಯಸಿನ ಅಲ್ಲಿಂದ ಬಂದ್ವಿ ನಾವು. ನಾನು ಮೊಗುಳ್ಳೊಟ್ಟಿಗೆ ಒಳ್ಳೆ ಎಂಕೋರ ಅರ್ಥ. ಅದು ಯಾನು ಇನ್ನು ಈಲದ ನಿಂಚಾಂತು ಮೊಗುಳ್ಳೊಟ್ಟಿಗೆ ಸೇರ್ತು ಇಂದೇನು ಲಡಾಯಿ ಮಾಡ್ತೀನಿ. ಲಡಾಯಿ ಅಂತ ಅದು ಮಾತೆ. ನಾವು ಮಾತಾಡ್ದ ಹಂಗೇನೆ. ಊರುಡು ಲಡಾಯಿ ಮಲ್ಪಿ ನಾವು ಕಣ್ಣಾಡಿ ಕೊಡಿ ಹೋದ ಲಡಾಯಿ ಮಲ್ತಾದ ನಿಜ ತಪ್ಪ ಆತು. ಈತ್ ಕೊಡ್ತಂತ ಬೇಲೆ ಮಲ್ಪಾದಾಯ್ತು ಸರಿ. ಒಂದು ವರ್ಷ ನಿಗಂತ ಬರುನ್ ಬಂದೆ ರಡೆ ತಿನ್ಕೊಂಡು ಸರಿ. ಅದು ಮಾತ್ರ ಆಕಾರ ಬಂದಾಗ ಕನ್ನಟ್ಲೆ ಇತ್ತೆ ಅಣ್ಣ ಎನ್ನ ತಪ್ಪ ಅವು ಎಬ್ಬ ಏರ್ ತೂನಲಗಿತ್ತ ಅವೇ ಕುಲ್ಲು ಕುಲ್ಲೇರದಲ್ಲಿ ದುಡ್ಡು ಹೊರಡ್ದು ಕುಲ್ಲರ ಧೈರ್ಯ ಅದು ಬರ್ಪಿರ್. ಮತ್ತೆ ನಾನು ಕೊಲ್ಲು ಕೊಲ್ಲು ಎಣ್ಣಗಾಯ್ತಲ್ಲ ಏರ್ಲ ಮತ್ತೆ ನಿಕ್ಕ ಹಾಕ ಹಾಕಂಡ ಯಾನ್ನ ಸೇರೋದು ಹಾಕಬೇಕು. ಕುಲ್ಲು ಕುಲ್ಲೆ ಧೈರ್ಯನತ ಅನ್ನ ಕೈತಡೆ ಮತ್ತೆ ನೇರ್ಲ ಆಗುದೇರು ಸುರುಕು ಪೂರ್ಣ ಅವು ಎಣ್ಣ ಕುಡಿದಿ ಕುಲ್ಲೆ ಕುಲ್ಲೆ ಕುಡಿಯದಿ ಬನ್ನಿ ಮತ್ತೆ ಬರ್ರ ಎಣ್ಣೆ. ಹೆಚ್ಚಾದ್ರೆ ಬುಧಾರೆ ನಿನ್ನದು ಬುಧವಾರ ಬುಧವಾರ ಹೇಗೆ? ಬುಧವಾರ ಎಲ್ಲ ಬುಧಾರ ಬುಧಾರ ಹೆಸರು ಹೆಸರ ಎಲ್ಲವ್ವ ಎಲ್ಲ ತಿದ್ದವನು ನನ್ನ ಹೆಸರು ಎಲ್ಲವ್ವ ಅಂತ. ಊರು ಅಂಚೆ ದೂರ ಹಟ್ಟಿನಾಯಕನ ಅಲ್ಲಿ ಬಾಕ್ರನಂಗಲ್ ತಾಲೂಕು ತುಂಗಭದ್ರ ಗ್ರಾಮ. ಬಾಕ್ರವಾಗಿ ತಾಲೂಕು ಮೊದಲ ಊರು ಯಾನ್ ಕೊಲ್ಲಾತೆ ಅಡಿಗದ ಒಡೆಗೆ ಬಾಕ್ರನಂಗಲ್ ಅಲ್ಲಿ ಏರ್ ಮಾರೆ ನೀನು ಹೋಯಿನ್ನೆ ಮುಳುವಲ್ಲ ಕೊಡ್ತಿರ್ದು ಬಾಕ್ರವಾಗಿ ಬುಕ್ಕ ಪನ್ನೆ ಕಂದ ಅಂತ ಮಾಡೋದು. ಎಲ್ಲಮ್ಮ ಎಲ್ಲವ್ವ ಎಲ್ಲವ್ವ ಎಲ್ಲವ ಸುಧಾರ್ ಎಲ್ಲವ ಎಲ್ಲವ್ವ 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 ಇಂದು ಆಯನ ಬಡಿ ತುಂಗವ್ವ ತುಂಗವ್ವ ಐನೆ ತುಂಗವ್ವ ಸರಿ ಬನ್ನಿಯ. ನಮ್ಮೂರಾಗ ಹಂಗೆ ಕರೀದ್ರಿ. ತುಂಬುವ ತುಂಬುವ ಅಂತ ಕೇಳಿ ಹೋಯ್ತದ ಬಾಣಂಬೋನದ ಯಾರನ್ನ? ತುಂಗವ್ವ ಸರಿ. ಅದೇ ಮತ್ತೆ ಗಟ್ಟಾಡ್ದು ಬತ್ತಿ ದಾನೆ ಅತ್ತಾರೆ ಗಟ್ಟಾಡ್ದು ಬತ್ತೀನಿ ಪನ್ನಾಗ ಅಲ್ಪ ಎಂಕ್ಲ ಮಾತ ಇದ್ದಿದ್ದಿ ಮುಲ್ಪ ದಾಲದ್ದಿ ದಾಲ ಕೊರ್ಪುಜ ಎಂಕ್ಲ ಕೊರ್ಪುನ ಮಾತ ಉಂತದ ಅನ್ನ ಎಂಕ್ಲು ಪನ್ನ ಅಲ್ಪ ಎಂಕ್ಲ ಬುಲೆಪುರ ಲಗಾಜ ದಾನ ನಿಮ್ಗೆ ಬುಳ್ಳೋಗು ಅಂದ ಅನ್ನ ಎಂತೆ ಗಾಲಿ ಎಲ್ಲ ಹೋಯ್ತ್ರಿ ಪೂರ ಹೋಯ್ತು, ಎಲ್ಲ ಹೋಯ್ತು, ಪೂರ ಹೋಯ್ತು. ಅವ್ರ ಅಟ್ಲ ಒಂಜೆಯ ನಿಮಗೆ ಮತ್ತೆ ಹೇಳಿಕೆಣ. ಕೆಲವು ಸಂಸಾರ ಮಾತ್ರ ಸಾಧಿಗೆ ಗುರುದಾನ ದಾದ ಮಲ್ಪರ ಬಲ್ಲೆ ಮಾತ ಒಂಜಿ ಪೊರ್ತು ಒಣಸದ ದಾದ ಮಲ್ಪೋಡು ಪಂಡದ ಎಂಕುಲು ಮಾತ ಒಂಜಿ ಸಂಸಾರದಾಗ ಒಟ್ಟು ಕಂಡದ ಅಭ್ಯಾಸ ಇತ್ತು. ಕಂಡೇರವಳ್ಳಿ ಮಾರೆ ಅನ್ನ. ಕೇನಂದನ್ನ ಕೊಂಡು ಹೋಗಿ ಕಂಡೇರವಳ್ಳಿ ಆರ್ನೇನೆ ಬನ್ನಿ ಏನಂದೆ ಕೊಂಡು ಕೇನಂದ ಕೊಂಡು ಅಂತಕ್ಕೆ ಕೇನಂದ ಬಣ್ಣ ನಾವೆಲ್ಲ ನಿಗ್ಲ ಪಡೆದೆ ಒಂಜಿ ನಾಳು ತಾರಾಯಿ ಕೊನ್ನ ಕೇಂದ್ರ ಕೊನ್ನೋಳೆ ಬಣ್ಣ ಒಟ್ಟು ರಡ್ಡತ್ತಿನ ಕೊನ್ನೋಳಿ ಬೆಂದೂರುಡೇ ತಿನ್ಪುಣ ನಿಕ್ಲ ಬೆಂದಿರಡ ತೈಲ ಹಾಕದ ಮೇಯ್ದು ತಿನ್ನೋಡಿ ಎಲ್ಲಿಯ ಬಾಕಿ ದೊಡ್ಡ ತೈಟು ಕುಳಂ ತಿನ್ನೋಡಿ ಸರಿ ಅವಳ ಜಯ ಮಾರಾಯ ಪಾತೆರ್ವ ಅದಕ್ಕೇನೆ ಕನ್ನಡಿ ದರ್ಶನ ಕೊಡಿಗೆ ಹಾ, ಹಾ. ಅಂಚ ಏರ್ ದಾದ ಪಾತೆ ಓಲ್ ದರ್ಪೇರು ದರ್ಪೇರು ಕೊಡಿಗೆ ಅಂಚ ದಾದ ಮಲ್ಕೊಂಡು ಪಂಡ ಒಂದು ಅಂತ ಎಂಗ್ಲೇಗು ಇತ್ತನ ಸಂಪಾದನೆ ಪೂರ ಮುಗಿದು ಬೋಡು ನನ್ನ ದಾದ ದಾದ ಈತ ಜನಕ್ಕೆ ಬಂಜಿಗೆ ತಿನ್ನೋಡ ಅಯ್ಯೋ ತಿನ್ನೋಡಪ್ಪ ಊರಿಗೆ ಪೋಯಿ ನಾನು ಊರ್ದಾಗ್ಲಿ ಮಗ ಇಟ್ಟೆನ್ನ ಹಾ. ಎಂಗ್ಲೊಂಚೂರು ಚೂರು ಚೂರು ಎಲ್ಲಿ ಎಲ್ಲಿ ಮಾತ ಎಂಗ್ಲೊಂಚೂರು ಕಲ್ದ ಮಾಯ ಸಾಧು ಅಂಚ ಅಂಚ ಇನ್ನಲ್ಪ ಮೇಲೆ ಬೇರೆ ಬೇರೆ ಗುರು ಸ್ವಲ್ಪ ಕುಳ್ಳು ದೂರ ಕೇಳಿ ಇನ್ನಲ್ಪ ವರ್ಷ ದರ್ಶನ ನನ್ನ ಅಂದು ಕೋಡೆತ್ತು ಮುರಾಣಿ ಕರಿನ ಬುಧಾರದ ನಿನ್ ಕೊರ್ಪ ದಿನ ಮಾತ ನಾನು ಐದು ಮುಟ್ಟು ಮುಟ್ಟುದ ಐನು ನನ್ನ ತರಿತರ ಕೂಡ ಏನು ಕೊರ್ಪ ಅವನ್ಗೆ ಸ್ವರ ಹೋಗೈತೆ. ಸ್ವರ ಸ್ವರ ಇಲ್ಲ ಅವನ್ಗೆ. ಸ್ವರಾಜ್ಯ ಇನ್ನು ದರ್ಶನ ಬಂದಿದ್ದು. ಸ್ವರಾಜ್ಯ ಮೂಡ್ಬಿದ್ರೇಡಲ್ಲ ಇಕ್ಲು. ದರ್ಶನ ದರ್ಶನ ಬೇರೆ ಅಂತಾನೆ ಗಡಿಬತ್ತನ ಎಲ್ಲ ತೋಜನೆ ನಿಗ್ಲೇಸಿ ಅಂಚ ಇನ್ನೊಂದು ದರ್ಶನ ಏನು ತಿಕ್ಕುನ ನಿತ್ಯ ಪೋಪೆದೆ ಅಲ್ಪ ಅಂಗಡಿಗೆ ಹುಷಾರಿಗೆ ಪೋಪೆದೆ ಅಂತ ಸೈಪೇದಲ್ಲ ಮಾರೆ ಅಂಗಡಿಗೆ ಪೋಪೆದೆ ಅಂದಿ ಮರ್ತುಗತ್ತೆ ಅಂಗಡಿಗೆ ಎಲ್ಲ ಮರ್ತು ಪೋಪೆದೆ ಎನ್ನ ಸ್ವಂತ ಬಂಗಾರದ ಅಂಗಡಿ ಉಂಟು ಅಂಚ ಅಲ್ಪ ಎಂಚಿನ ಮರ್ದತ್ಯ ಅಲ್ಪ ಜವನ ಉಂಟಾದ ಬೈದೆ ಲೆಕ್ಕ ಮತ್ತೆ ಅಡಿಮೇಲೆ ಮಲ್ಪನ ಕೊಡ್ತೀನಿ ನಾನು ದನಿ ಇತ್ತು ನಂಗೆ ಮರ್ಯಾದೆ ಆಯ್ತಾ ಅಂತ ಬಿದಾಗ್ಲಿ ಬಂಗಾರತ್ ಬಂಗಾರ ಬಂಗಾರದ ಅಂಗಡಿ ದಾರದ ಕಂಡಿ ಪೂರ ಬಂಗಾರದ ಬಣ್ಣ ಕಲ್ಲು ಇಟ್ಟಿಗೆ ಮತ್ತೆ ಬಂಗಾರತ್ ಮಾರೆ ಬಂಗಾರ ಮಾರು ಅಂಗಡಿ ಬಂಗಾಡಿ ಅಂಗಡಿಯ ಬಂಗಾಡಿ ಅಂಗಡಿ ಅಲ್ಲ ಬಂಗಾಡಿ ಸತ್ತ ಬಂಗಾಡಿ ಬಾಗಿಲು ಬಾಡ್ನಿ ಅಪ್ಪ. ಬಂಗಾರದ ಅಂಗಡಿಗೆ ಬಾಗಿಲು ಬಾಡ್ನಿ. ಕನ್ನಡದ ಅಂಗಡಿಗೆ ಬಾಗಿಲು ಬಾಡ್ನಿ. ಐತ ಮನ ದನಿ ಅಲ್ಲ ಬಾಡ್ದೆ ಅವ ಏನು ತುಳೈ ಬೇಜಾರೈತೆ ಯಾವ ಅಂಬಿಯ ರಘು ರಘು ಅಂತ ಎಂಚ ಬುದಾರಿ ಭೂದೇವಿ ಭೂದೇವಿ ಮೂದೇವಿ ಹಾ ಬೇಜಾರು ಮಾಡ್ಕೊಡ್ತಿ ಅವ ಅಣ್ಣ ಪುದರ್ ಅಂತೀನಿ ರಘು ಅವು ಎಂತ ಬರ್ತೀನಿ ಇದು ಕನ್ನಡ ಮಾತ್ರ ಬರ್ತೀನಿ ಅವು ಮಗು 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 ಅಂಜ ನಾವು ಇಪ್ಪಡ್ದಾನೆ ಅವಡ ಮನೆ ಒಂಜಿ ಪ್ರದರ್ಶನ ಕೊರ್ಪ ಒರಿಯೊರಿ ಅಡ ಒಂಜೊಂಜಿ ಪ್ರತಿಭೆ ಅಂದ ಆ ಪ್ರದರ್ಶನ ನಿಕ್ಲ ಪ್ರದರ್ಶನ ಉಂಡ ಏತ್ ವರ್ಷ ಶುರು ಆದ ಏತ್ ವರ್ಷ ಮುಗಿಪುನು ಎಂಕುಲು ಬಣ್ಣಗ ಇಲ್ಲಲ್ಲಡ್ದು ಬಿದ್ದಾಗ್ನಾಗ ಪತ್ತೊಂದು ಎರ ಮನ್ಪೇರು ಮೂರು ಐನಾರ ಮುಟ್ಟ ಎಂಕುಲು ಈಗ ತಾರು ಶುರು ಶುರು ಅಂತ ಇದು ಎಂಕುಲ ದಾಲ ಅವೇ ನಿಕ್ಲ ತಟಾದ ಹತ್ರ ಬೇಗ ಶುರು ಎಂಕುಲ ದಾಲ ಎಂಕುಲು ಕೊರ್ತದು ಸರಿಯಾದ ಶುರು ಮಲ್ಪ ಮಾತಲ ಅತ್ಯಾಚಾರ ಪದೊಂದೇ ಅತ್ಯಾಚಾರ ಅತ ಕುಂದು ಮಂತ ಓಡಾಪುನ ಮತ ನಮ್ಮರ ಐನ್ ಮಾತ ಪನೋಡ್ಚಿ ಮಾರೆ ಇಲ್ಲಿನ ಮಾತ ಒಪ್ಪು ಬೇಕು ಜಾಗ್ರತೆ ಮಾತು ಅಂಚ ಐನ್ ಮಾತ ಪದೊಂದ ಇದೆ ಎಂಕುಲು ಏನೆಲ್ಲ ಕಾಪುನ ಲೆಕ್ಕ ಜಿಂಬೇಡ ನಿಕ್ಲಿ ನಿಕ್ಲಿತ್ತೆ ಪ್ರದರ್ಶನ ನಮ್ದು ಇಬ್ರಲ್ಲಿ ಒಂದೇ ಇರುದು. ಇಬ್ರೇ ಎರಡು ಜನ ನಮ್ದು ಇಬ್ರದ್ರಲ್ಲಿ ಒಂದೇ ಇರುದು. ಎರಡು ಜನ ಕುಲ ಹಾ. ಪ್ರತಿಭೆ ನಮ್ದು ಪ್ರದರ್ಶನ ಒಟ್ಟಿಗೆ ಒಂದೇ. ಒಟ್ಟಿಗೆ ಒಟ್ಟಿಗೆ ನಿಕ್ಲಿ ನಿಕ್ಲಿ ಹಾ, ನಾವು ಒಟ್ಟಿಗೆ ಬಂದದ್ದು. ನಾವು ಒಟ್ಟಿಗೆ ಬಂದದ್ದು. ಐತ ಬುದ್ಧಿ ದೆಪ್ಪೊಡ್ಚಿ ಮಾರೆ ಒಕ್ಕಡೆ ಐನ್ ಮಾತ ಕೇಂಡ ಎಂಕ ಆಪುಜಿ ಬರ್ಬಿ ಸರ್ತಿ ನೀ ಪೋಯಂಡ ನಿನ್ನ ಆನಿ ಕೇರ್ಪೆ ನಿಕ್ಲು ಎಮ್ಮೆ ದೊಡ್ಡದು ದಾಸಮಿಲ್ನ ಕಾಂಚ ಅಂದಿ ಏನೊಂಜಿ ಸಮ ಉಲ್ಲೆ ಗೊತ್ತಿಲ್ಲ ಯಾವ ಯಾವ ಎಂಕುಲ ಪ್ರದರ್ಶನವು ಈರ್ತಲ ಸಂಪಾದನೆ ಕೊರಿಯಾಗ ಎಂಕುಲು ಪಾಲ್ ಪಂಜಿಗೆ ತಿನ್ಪ ಈ ಉದ್ದೇಶ ಇಲ್ಲಿ ಇಲ್ಲ ನಿಕ್ಲಿ ದಲ್ಲ ಕೊರಂಡ ಕೊರಡು ಹಾ, ಇಲ್ಲಿ ಹೌದು, ಹೌದು. ಮನೆಯಲ್ಲಿ ಯಾರು ಇಲ್ಲ ಹೋಗಿ ದಣಿ ಮಲಗಿದ್ದಾರೆ ಹೋಗಿ ದಣಿ ಮಲಗಿದ್ದಾರೆ ಹೋಗಿ. ನಿಮ್ದು ಅಲ್ಲೆಲ್ಲ ಹೇಳ್ತದೆ ಕೊಟ್ಟಕಾಯಿ ಕೊಟ್ಟಕಾಯಿ ಅಂತ ಹೇಳಿ. ಅಲ್ಲೊಂದು ಐಕೆ ಕೊರ್ಪಿಗೆ ದೆತೊನ್ನಾಯಿನಿ ನೆರ್ಪು ನೈಕು ಕೊರೆ ನಿದ್ರೆ ಆತನ ಅಂದಿಗೆ ದನಿಕ್ಲೆ ಕೊರ್ರೆತ್ಲ ದನಿ ಎಚ್ಚರಿಕೆ ಉಪ್ಪು ಅದೇ ಇಲ್ಲಿ ನೀರು ತಡಿ ನೂರು ಬಂತೆ ನಾ ಎಂಕ್ಲ ದನಿ ಆನಿ ಯಾನ್ ಕೊರ್ಪುನ ಮಾತ ಉಂತದೆ ಐತೆ ಅನ್ಯಾಯ ಮಲ್ತನತ್ತು ಪಂಡಿತು ಸುಖ ಜಿಚ್ಚದ ಅವಸ್ಥೆ ಬಯ್ಯಾನಗ ಪೂರ್ತೋತುಸಿ ಮಾರ್ಯ ಇಂಚಿರು ಒಂಜಿ ತಂಡದಾಕಲು ಬರ್ತದ ಮುಲ್ಪ ಬೊಟ್ಟುದು ನಲಿಪುನಗ ಕೂಡೊಂಜಿ ತಂಡದೇ ಆತದಿಲ್ಲ ಉಂಟು ರಡ್ ರಡ್ ಏಸದ ಅವ ಬರ್ಪುನ ಮಂಡ ದಿನಾಲ ಬರ್ಪು ನೈಕ್ ಮಾತೊಂಜಿ ಅರ್ಥ ಇದ್ಯಾ ಅಂಚ ಅದು ಒರಿ ಎಂಚಿನ ಅನ್ಕೊಂಡ್ಯಾ ಒರಿ ಒರಿ ಅನ್ನ ನಾಲ್ ನಾಲ್ ಚಿಕ್ಕ ಮೇಲೆ ಅವ ಎಂಕ್ಲ ಏತ್ ಅವಳ ಬತ್ತಿನಿಲ್ಲ ಅಡಿ నేను ದಾದ ಅನ್ಕೊಡ್ಪ ಆಯ್ತು ಅವೇ ಐಕೆ ಅಂತ ಮತ್ತೆ ಕೊರ್ಪುನೇನು ಮಾತ ಉಂಟ ಇನ್ನಿಲ್ಲ ಒಂಜಿ ಬೊಲ್ಪು ಕೋರಿ ಬರ್ತದೆ ಕಾಕಾಜಿ ಕೊರ್ಪು ಗೊತ್ತೀರಿ ಎಲ್ಲ ಬರ್ಪವ ಬೇಸಿಗೆಯಲ್ಲಿ ಬರ್ತಾರೆ ಅಂದ್ರೆ ಬೇಸಿಗೆಯಲ್ಲಿ ಪಾಪ ಬೇಸಿಗೆ ಎಲ್ಲ ಉಂಟು ಕೆಲವು ಜನತೆ ಚಿಕ್ಕ ಮೇಲೆ ದಾದ ಐಕೆ ಆಯ್ತು ಮತ್ತೆ ಏನು ಕೊರ್ಪು ಅಂತ ಕಮ್ಮಿ ಮಾಡ್ತದೆ ನಿಂಗೆ ಏನು ವರ್ಷ ಕೊರಂಜಿ ಮಲ್ಲ ಎಲ್ಲ ಸಂಘ ಸಂಸ್ಥೆ ದಾಖಲು ಎಲ್ಲ ದಾಲ ಕಾರ್ಯಕ್ರಮ ಅಂತ ಐಕೆ ಕೊರ್ಪು ಪಂಡ ನಾಲ್ಕು ಜನಕ್ಕೆ ಉಪಕಾರ ನಿಂಚ ಮತ್ತೆ ಕೊರ್ಪುನ ಉಂಟ ಎಂತ ನಿಕ್ಲು ಪೋಲಿ ಮುಂದಾಲ ಏನೊಂಜಿ ಕತ್ತದ ಬಾಡ್ಲೆ ಮಾರೆ ಮೇಲ್ಗುಲಾಗಿ ಒಂದು ನೋಡಿ ಈ ಸಲ. ನಿಕ್ಲೆಗೆ ನಿಕ್ಲಿ ಎಂಕ್ ಎಂಕ್ ಈ ಸಲ ಒಂದು ನೋಡಿ. ನಾವು ಒಮ್ಮೆ ಮಾಡ್ತೇವೆ. ನಾವು ಒಮ್ಮೆ ನೋಡಿ. ನಮ್ದು ಭಯಂಕರ ಉಂಟು. ಏನು ನಿನ್ನ ಒಂಜಿ ಆಪೇಡ್ ಕೊನ ಮಾರೆ ಎಂಕಲ್ಲ ವರತು ಎಂಕಲ್ಲ ವರತು ನಾವು ಬಡವರಣ್ಣ, ಏನಾದ್ರೂ ಸಿಗ್ತದಣ್ಣ, ಒಂದು ಅವಕಾಶ ಕೊಡಿ ಅಣ್ಣ. ನನಗೆ ಅಂದ್ರೆ ಇವರನ್ನೆಲ್ಲ ನೋಡುವಾಗ ಬೇಡ ಅಂತ ತನಿಕುಲೆ ನಿನ್ನ ಎನ್ನ ಇಲ್ಲ ಬರ್ತದೆ ಯಾನು ಅಲ್ಪ ಅಂತದ್ದು ಬಾತಾಡುದು ಎಂತ ಕಲ್ಪ ವಿಷಯ ವಿಷಯ ಯಾಕಂದ್ರೆ ಈ ದೂರ ಕಾರ್ಯಕ್ರಮ ಕಾರಣಾಂತರದಿಂದ ರದ್ದುಗೊಳಿಸ ಅವರು ಈಗ ನನಗೆ ಗಂಡ. ಮೊದಲು ಬೇರೆ ಇದ್ರ ಆಗಲ್ಲ ಅಲ್ಲ, ಮದುವೆ ಆಗುವ ಮೊದಲು ಇವರು ಬೇರೆ. ಅದಿರ್ಲಿ, ನಾನಂದ್ರೆ ಇವರೆಲ್ಲ ಮುಖ ಮುಖ ಸುಖ ಇಲ್ಲ. ಈಗ 1000 ಜನ ಬರ್ತಾರೆ, ನನಗೆ ಹೆಣ್ಣು ಮಕ್ಕಳು ಅಂತ ಹೇಳಿದ್ರೆ ಚೂರ ಸತ್ಯ ನಿನ್ನ ಬಿಡೈತಿ ಅಂತ. ಹಾಗೆ ನಿನ್ನ ಮುಖ ನೋಡಿ ಒಂದು ಪ್ರದರ್ಶನ ಮಾಡಿ ಯಾನ್ ನಿಕ್ಲೆಂತೆಲ್ಲ ಕಮ್ಮಿ ಮಲ್ಪಾಯ, ಕಮ್ಮಿ ಮಲ್ಪಾಯ ಎಂಕೊಲ್ಲ ಸಂತೋಷ ನನ್ನ ಯಾನ್ ಎಂಚಿನ ಕೊರ್ಪೆನ್ ಮನೆಯರು ಸಾಧ್ಯ. ನಿಕ್ಕಲ ಎಂಚಿನ ಮಾತ ನಿಕ್ಕಲ ಉಂಟು, ಮಾತ ತೋಜಲಿ ನಿನ್ನದು ಎಂತದುಂಟು ಎಲ್ಲ ನಿನ್ನ ಮಾತ. ಮಿತೂರ ಜೋಕುಲಿನ ಗೊಬ್ಬುತೂಲೆ, ಮಿತೂರ ಜೋಕುಲಿನ ಗೊಬ್ಬುತೂಲೆ, ಒರಪತೂರು ತಿರ್ಗದಿ ಬಿಸುಸೋಲೆ, ಒರಪತೂರು ತಿರ್ಗದಿ ಬಿಸುಸೋಲೆ, ಮಿತೂರ ಜೋಕುಲಿನ ಗೊಬ್ಬುತೂಲೆ, ಮಿತೂರ ಜೋಕುಲಿನ ಗೊಬ್ಬುತೂಲೆ, ಒರ ಪತ್ತೂರು ತಿರ್ಗದಿ ಬಿಸುತೋಲೆ, ಪತ್ತೂರು ತಿರ್ಗದಿ ಬಿಸುತೋಲೆ. ಆ ಅಮಿತೂರ ಜೋಕುಲಿನ ಗೊಬ್ಬುತೂಲೆ, ಅಮಿತೂರ ಜೋಕುಲಿನ ಗೊಬ್ಬುತೂಲೆ, ಪತ್ತೂರು ತಿರ್ಗದಿ ಬಿಸುತೋಲೆ, ಪತ್ತೂರು ತಿರ್ಗದಿ ಬಿಸುತೋಲೆ, ಪತ್ತೂರು ತಿರ್ಗದಿ ಬಿಸುತೋಲೆ. ಮಾಮಲ್ಲ ದೇವಿನ ಲೀಲೆ ತೂಲೆ, ಮಾಮಲ್ಲ ದೇವಿನ ಲೀಲೆ ತೂಲೆ, ಅಲೀಲೆ ತೂಲೆ ದೇವಿಯ ಲೀಲೆ ತೂಲೆ, ಮೂಲು ಮಾಮಲ್ಲ ಶಕ್ತಿದ ವಿದ್ಯೆ ತೂಲೆ, ಮೂಲು ಮಾಮಲ್ಲ ಶಕ್ತಿದ ವಿದ್ಯೆ ತೂಲೆ. ಮಾಮಲ್ಲ ದೇವಿನ ಲೀಲೆ ತೂಲೆ, ಬೋಲು ಮಾಮಲ್ಲ ಶಕ್ತಿದ ವಿದ್ಯೆ ತೂಲೆ, ಮಾಮಲ್ಲ ಶಕ್ತಿದ ವಿದ್ಯೆ ತೂಲೆ, ಪುರುಬಾಲೆ ಗೊಕ್ಕುನ ಗೊಬ್ಬು ತೂಲೆ, ಬಾಲೆ ಬಾಲೆ ಪುರುಬಾಲೆ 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 ಗೊಕ್ಕುನ ಗೊಬ್ಬು ತೂಲೆ, ಪುರುಬಾಲೆ ಗೊಕ್ಕುನ ಗೊಬ್ಬು ತೂಲೆ, ಅವನು ಪರಬೆರೆ ಜವನೆರೆ ಬಿಜ್ಜೆ ತೂಲೆ, ಪರಬೆರೆ ಜವನೆರೆ ಬಿಜ್ಜೆ ತೂಲೆ, ಪುರುಬಾಲೆ ಗೊಕ್ಕುನ ಗೊಬ್ಬು ತೂಲೆ, ಅವಳು ಪರಬೆರೆ ಜವನೆರೆ ಬಿಜ್ಜೆ ತೂಲೆ, ಪರಬೆರೆ ಜವನೆರೆ ಬಿಜ್ಜೆ ತೂಲೆ, ಅಮಿತೂರ ಜೋಕುಲಿನ ಗೊಬ್ಬು ತೂಲೆ, ಪತ್ತೂರು ತಿರ್ಗದೆ ಬಿಸುತೋಲೆ, ಮಿತೂರ ಜೋಕುಲಿನ ಗೊಬ್ಬು ತೂಲೆ, ಪರೂರ ತಿರ್ಗದೆ ಬಿಸುತೋಲೆ, ಆ ಗೊಬ್ಬು ತೂಲೆ ಬಿಸುತೋಲೆ, ಗೊಬ್ಬು ತೂಲೆ ಹೊರ ಬಿಸುತೋಲೆ, ಹೊರ ಬಿಸುತೋಲೆ. ಗೊತ್ತಾಗಲ್ಲ ನಿನ್ ಗಂಡ ಇನ್ನು ಅವನಿಗೆ ಬೈದ್ರೆ ಪಡಸ್ತಲೆ ಕೇಳ್ತೇನೆ ಒರಿಯೋರಿ ಅದು ಒರಿಯೋರಿ ಪಾತ್ರ ಮೇಲ್ ಮೇಲ್ ಪಾತ್ರ ಏಲ್ಲ ಮುಖ್ಯ ಜಾಗ್ರತೆ ದನಿ ಬುಕ್ಕ ನಾನು ಅವನು ಶನಿಯೊಟ್ಟಿಗೆ ಕೂತ್ಕೊಳ್ಳೋದು ದನಿ ನಿನ್ನ ಅಮ್ಮೆ ಶನಿ ಕುಲ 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 ಕುಡಿಯರ್ಲೆ ಏನಿಯರ್ಲೆ ತೊಂಬತ್ತು ನಿನ್ ಗಂಡನ ಕಟ್ಟಿ ಹಾಕ ಏ, ಸುಮ್ನೆ ನೀನು. ಏ, ಯಾರನ್ನ ಕೊಡ್ತೀಯ? ಯಾರನ್ನ ಮಾಡ್ತಾನೆ? ಸಾಕಾಗಿಲ್ಲ ನೋಡಿದ್ದೀನಿ. ಇರ್ಲಿ ಸುಮ್ಮನೆ ಆದಲ್ಲ ಮಾತಾಡಿದ್ರೆ ಯಾಕೆ ಹಾಕಲಿಲ್ಲ ಮಾತಾಡಿದ್ರೆ ಹೋಗ್ಬೇಡ ಮತ್ತೆ ಸುಮ್ನೆ. ಯಾನು ಪೂಂಜದ ಕಟ್ಟ ಅಲ್ಲ ತೂತ ಮೆರಡದ ಕಟ್ಟ ತೂತುದಿಲ್ಲ ಈ ಸತ್ಯ ಪನ್ನೊಡೆ ಈ ಅಲ್ಪಡ್ದು ಜಲ್ಲಿದ ಕ್ಲೀನ್ ತೊಂಬ ಇದ್ದೀನಿ ಎಂಚಿನ ಮಾರೆ ಐಕುಲ್ನ ಸೊರ ಅನ್ಲ ಕೇಳ್ರಿ ಅಪ್ಪನ ಮಾರೆ ಎಂಚಿನಾರ ಬೈದಿ ಮಾರೆ ದಾದಾ ಅವು ಒಬ್ಬನೇ ಬಾರ್ನು ಒಬ್ಬನೇ ಬಾ ಏಯ್ ಮಾತಾಡ್ಬೇಡ ಮಾತಾಡ್ಬೇಡ. ಅಲಗಿನ ಇನ್ನ ಬಿಡೈತಿ ಅವು. ನಿನ್ನ ಬಿಡೈತೆ ನಾಲ್ದಾಯ್ತ ಮತ್ತೆ ಹಾಲ್ದಾದ ಅಲಗಿನ ಬಿಡೈತೆ. ನೀನು ಬೇಜಾರು ಮಾಡಬೇಡ ಆಯ್ತಾ ಅನ್ನ ಬಡಿದು. ನೀನ್ ಬೇಜಾರು ಪಾಪ ದನಿಗಳಿಗೆ ನೀನು ಅನ್ನ ಬಡಿದು ಗೊತ್ತು ನಂದು ಅನ್ನ ಬಡಿದಿ ಎಂಚಿನ ಮಾರೆ ನಿನ್ನ ಬಡಿದಕ್ಕ ಮಗ. ಒಂಜಿ ನೈನ ಬಾಲ್ ಮಗು ಮಗ ಆಯ್ತಿಲ್ಲ ಮಾತನ್ನು. ನನ್ ಕೈ ಇಟ್ಕೊಂಡವನೆ ನನ್ ಕೈ ಪ್ರದರ್ಶನ ಕೊಡ್ಬೇಕಾ ಒಂದು ಇದೆ ಮಂಡೆ ಇಟ್ಟಾಗ ಮಂಡೆ ಚತ್ತಿ ರಜೆ ಅಲ್ಪೆ ನಿಕ್ಲಿ ಇಂಚ ನನ್ನ ಚೊರ ಆಗ್ತದೆ ಸೀದಲ ಕೊಂಪೇನೆ ನಿಕ್ಲೆ ತಿಕ್ಕುನಲ ತಿಕ್ಕಂದೆ ಕೊರಡು ನಿಗಾನ್ ಮಾತಿನೆಲ್ಲ ಬಾರೆ. ಇದನ್ನ ಪ್ರದರ್ಶನ ಭಯಂಕರ ಮುಖ್ಯಾತ ಅಂಬೆ ಗಂಡ ಮಿನಿ ಗಂಡ ಗಂಡ ಮಿನಿ ಗಂಡು ಅಂತೇನ ಹೆಂಗೆ ಪ್ರಚಾರ ಅಂತ ಹೇಳ್ತೀನಿ ನಾನು. ಮುಖ್ಯತೆ ಏನೇನು ಪ್ರಖ್ಯಾತ. ಬಾರಿ ಪುದಾರ್ ಗೊತ್ತೀನಿ ಈ ಕೃಷ್ಣ ಶಕ 1376 999ನೇ ಪ್ರಯಾಣ ನನ್ನ ಇನಿಯ ಜ್ಞಾನ ಮಾಡ ಬುಕ್ಕ ಬರ್ಕೊಂಡು ಹಾ ಅಲ್ಲ ಬಾವೆ, ನಾ ಕೂರ್ಲಾ? ಬಾವೆ, ನಾ ಕೂರ್ಲಾ? ನಾನು ಇಲ್ಲಿ ಕೂರ್ಲಾ? ಕೂರು ಕೆಳಗ್ ಬಿಡ. ಈ ಬಣ್ಣ ನನಗೆ ಕೂರು ಒಂದೇ ಐತಿ ನೀನಾನ ಕೂರು ಈ ಕೂರ್ನತ್ತೆ ನಿಕ್ ತೆಟ್ಲಾ ಕೊಡ್ ನಿಕ್ ಮನ್ಪಾಕ ಕುಲ್ಲೋಡು ನಿಗ್ಲ ನನ್ನ ಪ್ರದರ್ಶನ ಕೂತ್ಕೊಳ್ಳಿ ಯಾ ಓಂ ಯಾ ಈ ಒಡೆ ಮಾರೆ ಕತ್ತಿ ಬತ್ತೊಂಬಿಟ್ಟಾಜಿ ಮಾರೆ ಪುರಾಣಿ ನಾಲ್ ದಿನ ಗಡಂದು ಬಾಕಿ ಮಾಡ್ಪದೇರ್ ಮಾರೆ ಕೂಡ ಕತ್ತಿ ಬತ್ತೊಂಬಿಟ್ಟಾಜಿ ಅಂತ ಮರಲ ಎಂಕೆ ಎತ್ತಂಗ ನಿದ್ರೆ ಬರೋದು ಅವತ್ತು ಪ್ರದರ್ಶನ ಪ್ರತಿಭೆ. ಪ್ರತಿಭೆ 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 ನೋಡಿ ಇದು ಕತ್ತಿ ಉಂಟು ಈ ಪ್ರತಿಭೆ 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 ಅಂದ್ರೆ ಐತೆ ಬೋರ್ಡ್ ಇಪ್ಪ ಕೋಣು ಗುಲಾಯಿ ಗುಲಾವಿ ಪ್ರತಿಭೆ ಪ್ರತಿಭೆ. ಇದು ಕತ್ತಿ ಉಂಟು ಹಾ. ಮೊದಲೊಂದಿಪ್ಪೆ ಗಣಿಪ ಬಜಿಪ್ಪೆ ನಿನಗೆ ಬಜ್ಬೇಡಿ ಗಣಪತಿ ಮೊದಲು ಮೊದಲೊಂದಿಪ್ಪೆ ಗಣಪ ಬಜಿಪ್ಪೆ ನಿನಗೆ ಬಜಿಪ್ಪೆ ಹತ್ತುಂಬೆ ಬಜಪ್ಪೆ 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 ಬಜಪತ್ ಮಾರ ಬಜ್ಜಿಪೆ ಮಾರಯ ಧನ್ಯ ಮಾರೆ ಓ ಮರಲ ಧನ್ಯ ಆಯಂಬೆ ಬಣ್ಣ ಸಿಕ್ಕುನಳ ತಿಕ್ಕಂದು ದನಿಕೊಂದು ಮರ್ಯಾದಿದ್ದೆ ದನಿನ ಆಯಂಬೆ ನಿಖಿಲ ಕರ್ಮದ ದನಿக்கு ನನ್ನವರ, ನನ್ನವರ ಬಿಸಿ ಹಾಕ್ಬೇಡ್ರಿ ನೀವು ಯಾಕೆ ಸುಮ್ನ? ಆಯ್ತಾಯ್ತು ಇದು ಕತ್ತಿ ಇದು ಕತ್ತಿ ನಾನು ಇದು ಮಾರ ಖಡ್ಗ. ಆತಲ ಗೊತ್ತಿದ್ದ ಕೂತಿರೋ ಕೊಟ್ಟಾರಿ ಕೊಟ್ಟಾರಿ ಎತ್ತಬೆ ಕಟಾರಿ ಕಟಾರಿ ಕೊಟ್ಟಾರ ಕೊಟ್ಟಾರ ಗೋಡಿಗಲ್ಲಿ ಕಟಾರಿ ಮಾರ ನಿಖಿಲ್ತಾ ನಾನೇ ಕತ್ತಿ ಎತ್ತೊಂಡು ಹೊರಪಡ್ದು ಗೊತ್ತಿದ್ದು ಕೊಟ್ಟಾರ ಅವನಿಗೆ ಗೊತ್ತಾಗಬೇಕಲ್ಲ ವಿಷಯ ಎಂತ. ಎಕ್ಕ ಗೊತ್ತುಂಡು ಮಾರ ವಿಷಯ ಗೊತ್ತುಂಡು ಇದು ನೋಡಿ ಈಗ ಕತ್ತಿ ಹಾ. ಇಲ್ಲಿಗೆ ಒಂದೊಂದು ಬಾರಿ ನೋಡಿ ಒಂದು ಹಾ. ಮಿತೂರ ಚೊಕುಲೆ ಗೊಪ್ಪುತೂಲೆ ಒರ ಮತ್ತೊರು ತಿರ್ಗದಿ ಬಿಸುತ್ತೋಲೆ ಮತ್ತೊರು ತಿರ್ಗದಿ ಬಿಸುತ್ತೋಲೆ ಮತ್ತೊರು ತಿರ್ಗದಿ ಬಿಸುತ್ತೋಲೆ ಮತ್ತೊರು ತಿರ್ಗದಿ ಬಿಸುತ್ತೋಲೆ. ನಿನ್ನ ನಿಗಾಂದು ಹೋಗುಂದ ಅವಳತನೆ ಸ್ವಲ್ಪ ಕರ್ನಾಟಕ ಕರ್ನಾಟಕ ಹೋತ ಇಂಕ ಗೊತ್ತುಂಡು ಐಟಿ ಮಣ್ಣ ಬುದ್ಧಿ ಉಂಟು ಈ ಸರ್ತಿ ಸ್ವಲ್ಪ ಪಡ್ದಮ್ಮ. ಆರಂಭ ಆರಂಭ ಎನ್ನ ಪ್ರದರ್ಶನ ಐದು ಕತ್ತಿ ನಲ್ಪದಿ ಕತ್ತಿನ ಅಂತೊಂದಿಲ್ಲ, ಬಿಳಿನ ಅಂತೊಂದುಲ್ಲೆ ಆರಂಭ ಯಾನ್ ಪ್ರದರ್ಶನ ಆರಂಭ ಇಂಚನೆ ಮಲ್ತಾನ ಒತ್ತ ಬರ್ತಾನ ಅಂತ್ಯ ಏನ್ ಮಲ್ಪೆ ಯಾನ್ ಪ್ರದರ್ಶನ ಜಪ್ಪುನಗನೆ ಕೌಚಿ ಆ ಜಪ್ಪು ಎಂಚನ ಆ ಬಂಜುಂಡು ಈಟ್ ಮಲ್ಲ ಕುದು ಕುದುಪೆದ ಜೈನ್ ಬರ್ತದ ಕೂಡ ಕಾಲಿಂಚ ಓಡೆತ್ತಿತ್ತು ಅದೇ ಅಮ್ಮೇರೆ ಅಮ್ಮೇರಿಗೆ ಏತ್ಮೆ ನೀನ ಅಮ್ಮೇರ ದನಿಕುಲು ಈಟ್ ಮಲ್ಲ ಮಗೆ ಎತ್ನ ನಾನು ಮೂರು ಕುಲ್ಲು ಬೇನ ಇಲ್ಲ ಕುಲ್ಲು ಗಂಜಿ ಉಂಟು ಕಾರು ಅಮ್ಮೇರೆ ಪತ್ತೆ ಎಂಚೊಂದು ಮುಟ್ಲೆ ಅತ್ತೆ ಆತು ಕೂಡ ತಾಡಿತಾ ತಾಡಿತಾ ಚೀಟಿಗೆ ಕುಲ್ಲಲ್ಲ ಪಸ್ಯದ ಕತ್ತಿ ಅಂದ ಇದ್ದ ಎನ್ನ ಗೊಪ್ಪು ಶುರು ಕತ್ತಿ ಬಾಯಿಡಿ ಅನ್ನಡ ಕತ್ತಿ ಬಾಯಿಡಿ ಅನ್ನಡ ಭಯಂಕರ ಶೇ ಕತ್ತಿ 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 ಬಾಯಿಡ ಶೇ ಅವತ್ತೆ ಅವು ಕತ್ತಿ ಬಾಯಿಡಿ ಕತ್ತಿ ಬಾಯಿಡಿ ಬಾಯಿಡ ಯಾನ್ ನಡಪು ಬಾಯಿನ ಕತ್ತಿ ಕತ್ತಿ ಬಾಯಿಡಿ ಯಾನ್ ನಡಪು ಕತ್ತಿ ಬಾಯಿಡ ಮೇರೆ ತಮಿಳ್ನಾಡಿನ ಮುನ್ನೂತ್ತ ಎಲ್ಪ ಪ್ರದರ್ಶನ ಕೇರಳದ ಗಾಡಿದ ಸಂಖ್ಯೆ ಆಗ್ತದೆ ನಾನು ತಮಿಳ್ನಾಡು ಕೇರಳದ ಇನ್ನೂತ್ತ ಸ್ವಲ್ಪ ಎಂಜಿನ ಗೋಧಿಗ ಪ್ರದರ್ಶನ ಏತನೇ ಪ್ರದರ್ಶನ ಮಿತ್ತು ಏಳ್ನೂತ್ತ ಎಂಪತ್ತಾಚಿ ಅವು ಹಂಚ್ಬೋಡು ಅಪ್ಪಗೆ ಅಪ್ಪಗಣಿಸಲು ಮರಲ ನೀನು ಕೊನೊಲೆ ನಾನು ಎನ್ನಲ್ಲಿ ಎಂಟೆಂಜಿನ ಪಾತ್ರ ಪೌಟ್ ಮಾರ್ಯ ಪ್ರಪ್ರಥಮ ಬಾರಿಗೆ ಇವತ್ತು ಬಾರಿಗೆ ಪ್ರಪ್ರಥಮವಾಗಿ ಪ್ರಪ್ರಥಮ ಬಾರಿಗೆ ಇವತ್ತು ಪ್ರಪ್ರಥಮವಾಗಿ ಬಾರಿಗೆ ಪ್ರದರ್ಶನ. ಪಂದ್ಯ ಇನ್ನು ಕುದರ ಮೇಲೆ ಅವು ಈ ಪ್ರಥಮ ಬಾರಿಗೆ ನಿಕ್ಲಿಗೆ ಅದು ಇಂಚನೆ ಬೋಡನ್ನು ಕೊರ್ಪೆ ಈ ಕತ್ತಿದ ಆ ಪರ್ತೆ ಬಾಡಿ ನಡಪೆರ್ಬೋದು ನನಗೆ ನಿನ್ನ ಯಾನೆ ಬಂಡಿ ಬತ್ತ ಮುಗಿ ಇಜ್ಜಿನ ಒಂದು ದಾಯೆಲ್ಲ ಒಂದೆರಡು ಕಲ್ಗೊಂಡು ಬದುಕೊಂದುಲ್ಲ ಮರೆ ನಾನು ಆ ಕಾರಣ ಕಡ್ತೊಂದು ದಾಯ ಬೊಕ್ಕಡೆ ಪಿಚ್ಚಿ ಓಯ್ ಕತ್ತಿನ ಬೇತೆವು ಅವೇ ನಡಪಿನ ಕತ್ತೆ ಸೈಪಿಗೆತ್ತ ಎಂಚಿನ ಬ್ರಾಂಡ್ ಸೈಯರ ಕಾಲ್ದು ನಡಪುನ ಎಂಚಿನ ಬ್ರಾಂಡ್ ಸೈಪಿಗೆ ಇಸ ಬರ್ದುಲ ಸೈಪಿಗೆ ಸಮತುಲೆ ಕತ್ತಿ ಬಾಯ್ಡು ಯಾನ್ ನಡಪ ಈ ಸಮಾಧಾನ ಈ ತಾಳ್ಮೆ ಏ ಅಮ್ಮ ಎಂಜಿನ ಬಾಳೆನ್ ತೊಡಿಲಿದೆ ಕೂಡ ಆನ್ ಪಂಡಿನ ಅಂತ ಕೇಳು ಆ ಪ್ರಯೋಗ ಸುರು ಹಾಯ್ ಕತ್ತಿ ಬಾಯ್ಡು ಕತ್ತಿ ಬಾಯ್ಡು ಅಂಚ ಕತ್ತಿ ಬಾಯ್ಡು ಅಂಚ ತಲೆ ಸರ್ವೆ ಇರ್ತಲ್ಲ ಈ ದೂರ ದೊಂಬದಾಲ್ಕೆ ಹಂಪಿನ ಕ್ರಮೋತ್ಪನ್ನ ಅರೆಗ ಅರ್ಥ ಬೊಕ್ಕ ಈ ಎಂಚಿನ ಮಾರ್ರೆ ನಡಬಡಿ ಕಲ್ತದೆ ಕತ್ತಿ ಬಾಯ್ಡು ಎಂಚಿನ ನೀನು ಪ್ರದರ್ಶನ ಪ್ರದರ್ಶನ ಮಾಡು ಉಲೆ ಕಣ್ಣತ್ತು ಮಾಯತ್ತು ಮಾಟತ್ತು ಮಂತ್ರತ್ತು ಆ ತೇರಿಯರೆ ಬಲ್ಲಿ ನಿಂಜ ಮರ್ಯಾದೆ ಶುರು ಮಾಡ್ಕೊ ಶುರು ಕತ್ತಿ ಬಾಯ್ಡು ಯಾನ್ ನಡಪುಂಡು ದೇತೋನಿ ಕತ್ತಿ ಬಾಯ್ಡು ಮೂಜಿ ಕತ್ತಿ ತುಂಡಾತ ಗಾಳಿ ಬರ್ಲೆ ಬಚ್ಚಿಲ್ ಬಚ್ಚಿಲ್ 376 ಆಯ್ತಲ್ಲ ಇವತ್ತು? ಕತ್ತಿ ಮಲ್ಲ ಇತ್ತು ಹಾ, 376 1000 999 ಗೋಡೆ ಇನ್ನು 1000 ಆತಲ ತಿಕ್ಕೊಂಡ ಜಂಗ್ ನೆಕ್ ಒಂದು ಸಾವಿರ ಕೊರಿಯರ ಮರಲ್ಲ ಎಂತ ನಿನ್ನ ಸಾವ ಈ ತುದ್ದದ ಕತ್ತಿಯನ್ನು ತುಚೊಂದು ಐದು ಕತ್ತಿ ತುಚೊಂದು ನಡೆಪು ನಿನ್ನ ಬಗ್ಲಿಯರು ಸಂಕಟ ಹಂಚಿನ ಕಣ್ಣೆಲ್ಲ ಸರ್ ಕತ್ತಿ ಬಾಯಲ್ಲಿ ನಾನು ಮಲ್ಲೆಗೆ ನಿನ್ನ ಎಡ್ಡೆ ಆತು, ಎಡ್ಡೆ ಆತು. ನಾನು ಅವಳ ಮಲ್ಕೊಡ್ತಿ ಒಂದು ಬಿಸಿಲು ದಾಕನ ಎದುರು ಇಂಚ ಮಲ್ತಾನ ಮೂಸುಂಟು ಪೊಡೆ ಪುಡ ಪೊಡಿ ಎಡ್ಡೆ ಆತು, ಎಡ್ಡೆ ಆತು. ಎಡ್ಡೆ ಬಾಡು. 999 ಗೋಡೆ ಆಂಡ್ ಮಾರೆ ಆಂಡ್ ನಾನು ಐನು ಕೂಡ ಈ ಲೆಕ್ಕದಿ ಓಡ್ತಿ ಕೂಡ ಹೌದು. ನಾನು ಯಾರು ನಾವು ನೀ ನಿನ್ನ ನಿನ್ ಬರ್ನೆ ಅಲ್ಲ ಸುರುಕು ಮಲ್ತಿಂದ ಇರ್ಲಾಕ ಒಂದು ಬೋಪ ಅರ್ನ ಕನ್ನಡಿ ದಾರಿತ್ರ ನಿನ್ನ ಮಂಡೆ ಅಂತ ಅಲ್ಪಣೆ ಬತ್ತಾದ ಕಂಗದಲ್ಲಿ ಅಂದು ಮಾರೆ ಈ ಎಂಚಿನ ಅಪಗ ಪಗ ಬರ್ತದೆ ಮೇಲ್ದಲಾಗಿ ಮಾರೆ ಹೊರ ಬನ್ನಿ ಯಾನ್ ಆನ ಅದೇ ಇನ್ನಾದ್ಮೇಲೆ ಆಗಿ ಕೊಲ್ಲ ಕೊಲ್ಲು ಮಿನಿ ಆತ್ರ ಕಡ್ಕೋಣ ಮಾರೆ ಅರೆ ದಾಯ್ತ ನಿನ್ನಲೇಕ ಮಂಗೇನ ಮಾರೆ ಆತಲ ಗೊತ್ತಾಪುಜ ಆರು ದೆತ್ತ ಬಾಡ್ನಾರೆ ಅಣ್ಣ, ಅಣ್ಣ, ಆರು ಒಯ್ಕಲ ಅಣ್ಣ. ಆವತ್ತಿನಾರ ಯಾವ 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 ಯಾನ್ ಮಧ್ಯಾಹ್ನ ಡಲ್ಪೋದು ಒಣಸೆತ್ ಕೊಡ್ತೆ ಬಣ್ಣಗ ಐತಮ್ಮ ಮರ್ಯಾದೆ ಕೊಡು ಮಣ್ಪಂಡ ಕೊಡು ಕೇಳ್ತೇನೆ ನೀನು. ಅಣ್ಣ ನನಗೆ ಅಣ್ಣ ಇದು ಆಯ್ತಾ ಅವು ಬೇರಂಗ ಇದು ಬಂದಿದ್ದೇನೆ ಬಚ್ಚೆ ತಾರೆ ತಾರೆ ಪುಕ್ಕ ಎಂಡೆಗೆ ಎಣ್ಣೆ ನಾನು ನೇಪಾಳ ಅದನ್ನ ಅಲ್ಪನ ಮಲ್ಲ ತಾರೆ ಪ್ರದರ್ಶನ ನಮಗೆ ಒಳ್ಳೆ ತಾಕನ ಮಾರೆ ಇಲ್ಲ ಅರ್ಕೊಡು ಮಾರ್ರೆ ಆಯ ನಂಬ್ಯಾರ ನನ್ನ ಮುಖ ನೋಡಿ ತಾರಾಯಿ ತರ್ಪಂದೆ ಯಾನು ನೀರು ಬರ್ತೆ ತಾರಾಯಿ ತರ್ಪಂದೆ ನೀರು ತರ್ತಾನ ತಾರಾಯಿ ತರಿಪಂದೆ ಅಂಡ ತುಂಡು ಮಲ್ಪಂದೆ ಆಯ್ ನೀರು ಬಂದೆ ಅವು ವಿಶೇಷ ವಿಶೇಷ ಕತ್ತಿ ತಾರಾಯಿ ನೀರು ಬರ್ತೆ ತಾರಾಯಿ ತರ್ಪುಜಿ 450 ನಾನೊಂದು ಕನ್ನಡಿ ದರಿಪು ಹೆಚ್ಚಿನ ಕನ್ನಡ ಏರ್ಪಣೆ ಅರೈ ದರಿಪುಂದು ನಿಕ್ಕೆ ಕೇಳಿ ಪರ್ಪೆ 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 ಓಯ್ ಬರ್ದ ಓಡಿ ಆಬೇಕು ಹೋಯ್ನ ಪುರಾಣಿ ತಮಿಳ್ನಾಡು 1 ಲಕ್ಷ ಕೊರೆ ದುಬೈ ಈ ಪಟಾಕಿ ಕೊಟ್ರೆ ಅಡಿಗೆ ಇಂಡಿಯಾಗೆ ನೀರು ಬರ್ಪುಣೆ ಪ್ರದರ್ಶನ ನೀರು ಬರ್ನೆ 1 ಲಕ್ಷ ಕೊರ್ನ ಮರೆಯಲ್ಲ ಗಂಗಸರ ಅಲ್ಲಿ ಎತ್ಕೊನೆ ಒಂಜಿ ಲೋಟ ಸಿಕ್ಕಿನ ತುಲ ಅತ ಎಂಚಿನಕ್ಕೆ ಗಾಲಿ ವಾಡು ನಿಕ್ಕ ಕೋರಿಕ್ ಗಾಲಿ ವಾಡ್ಲೆಕ್ಕ ಗಾಲಿ ವಾಡು ಪ್ರದರ್ಶನ ಮಲ್ಲಜ್ಜಿ ಏಟೆ ಆತು ಏಟೆ ಆತು ನಾವ ಏಟೆ ಆತು ಏಟೆ ಆತು ನಿಕ್ಲೆಗ್ ಕಡೆ ಕೊರ್ನಗೆ ಅನ್ಲೆಕ್ಕ ವಾಡು ನಿನ್ನದು ಯಾವಾಗ ಕಡೆ ಉಂಟು ಅಲ್ಲ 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 ನೀನು ಅಕ್ಕ ತೆಕ್ಕೋ ನೀನು ಅಕ್ಕ ತೆಕ್ಕೋ ಅಕ್ಕ ತೆಕ್ಕೋ ಅಕ್ಕ ತೆಕ್ಕೋ ನೀನು ಅಕ್ಕ ತೆಕ್ಕೊಂಡ್ರೆ ಸಾಯ್ಲಿಕ್ಕಿಲ್ಲ ಅವು ಕಾಕಾಜಿನ ನೂಲು ನೇಲ್ ಬೈಲಕ್ಕ ಅವು ಈ ಜುವ ಓಳು ಸೈವ ಪ್ರದರ್ಶನ ತುಲೆ ಅವು ತುಲೆ ಅವು ತುಲೆ ಬಲ್ಲು ತುಲೆ ಲೇ ಬಲ್ಲು ಮೇರೆ ಅದು ನನಗೆ ಸಾಕಾಗಿತ್ತಾ ನೆರೆ ನೆರೆ ಅಂತ ನೆರೆ ಅತ್ಯ ಶಂಕರನ್ನೇ ಬಂದು ಶಂಕರನಿ ಕಂಕರನಿ ಶಂಕರನಿ ಹಾ. ಶಂಕರನಿ ಟ್ಯಾಂಕರ್ ಅತ್ಯ ಶಂಕರಿ ಶಂಕರನಿ ಶಂಕರನಿ ಪುದಾರ ಹಾ. ಅಂದ ಪುದಾರ್ಗೆ ದಾದಾವು ಆಧಾರ ಮಾಡ್ಬಾರ್ದು ಅದೇ ಪುದಾರ ಉಂಡಾರೆ ಅದೇ ಖುಷಿ ಮಲ್ಪಚ್ಚನ ಬಲ್ಲು ಬಲ್ಲು ಕೊಡ ಬಲ್ಲು ಕೊಡು ಹಗ ಹಗ ಹಣ ಲೇ ಹೇರಿ ಹೆಣ ಹೆಣ ಧನ್ಯವರೇ ಧನ್ಯವರೇ ಹಾ ದಣಿಯವ್ರೆ ಹತ್ತೆ ಕೊಡ್ತಾನ ಲೇ ನಿತ್ಯ ಸಬ್ಬುರ ಬಳ್ಳೆ ಈ ಸಬ್ಬುರ ಬಳ್ಳದ ಮಿತ್ತೆ ಆ ಪೊಣ್ಣು ನಡಪೋಲೆ ಬಳ್ಳ ಮಿತ್ತೆ ಪೊಣ್ಣು ನಡಪೋಲೆ ಬಳ್ಳ ಮಿತ್ತೆ ಪೊಣ್ಣು ನಡಪೋಲೆ ವೈಪಚ್ಚಿ ತುಂಡಾವು ಇಂದತ್ತ ಮಿತ್ತ? ತುಂಡಾವು ಇಂದತ್ತ ಮಿತ್ತು ಬಳ್ಳ ಮಿತ್ತೆ ಪೊಣ್ಣು ನಡಪೋಲೆ ನಾನು ಮೇಲ್ಗಡೆನೆ ನಡೆತಾನೆ ಹಾ ಹ್ಮ್ ಬಳ್ಳ ಮಿತ್ತ ಪೊಣ್ಣು ನಡಪೋಲೆ ಹೌದು, ವಿಶೇಷ. ಸಾವಿರ ಹೌದು 500 ಸಾವಿರನೇ ಪ್ರಯೋಗ ಅಂದ 500 ಸಾವಿರ 500 ಸಾವಿರ ಹೆಚ್ಚಿನ ಮಾರೆ ಈ ಹೆಚ್ಚಿನ ಭ್ರಷ್ಟಾಚಾರ ಅಂತ 500 ಸಾವಿರ ಪ್ರಯೋಗ ಪ್ರಯೋಗ ನಾನು ಪ್ರಯೋಗ ಹೊರ ಮಾಡ್ತೀನಿ ಪಾನಕಾಂತ ಅಲ್ಲ ಇದು ಕಣ್ಣು ಕಟ್ಟಲ್ಲ ಮಾಯಲ್ಲ ಮಾಯಲ್ಲ ಮಂತ್ರ ಮೇಲೆ ಏ, ಏನೋ ಮೇಲೆ ಇನ್ನು ಏ, ಐದು ಮಿತ್ತು ಬೊಚ್ಚಿ ಮಾರೆ ಮಿತ್ತು ಮಿತ್ತು ಬೊಚ್ಚ ಪೂರ ಏ, ಓ ಪಾಪುಡು ಅತ್ತೆ ಮೇಲೆ ಗಂಟೆಲ್ಲ ಮಿತ್ತು ಬಾರತ್ನೋ ಐತ ಮಿತ್ತು ಬದಲಾಗ ಇದು ಮೆಟ್ಟು ಸಬುರ ಬಲ್ಲು ನನಗೆ ಹಾಕಿದ ಮೇಲೆ ಮಾತ್ರ ಸಬುರ ಬಲ್ಲು ಬರಕ್ಕಾಗತ್ತೆ. ಪ್ರತಿಮೆ ತೋಜಾವು ಸಬುರ ಬಲ್ಲು ಎಣ್ಣ ಜಾಳ್ಗೆ ಬರ್ತದ ಮಾರೆ ನನ್ನ ಎಣ್ಣೆಲ್ಲ ಉಲಾಯ್ಕುಲ್ಲ ಬರೋದು ಹೊಸ ತತ್ತ ಮರ್ಯಾದೆ ಪುನಃ ಮಾರೆ. ಎಲ್ಲವಾ ತೋರಿಸು ಮಿತೂರ ಚಕುಲೆ ಗೊಪ್ಪು ತೂಲೆ ಪತ್ತುರು ತಿರುಗಲಿ ಬಿತ್ತು ತೋಲೆ ಪತ್ತುರು ತಿರುಗಲಿ ಬಿತ್ತು ತೋಲೆ ಮಾಮಲ್ಲ ದೇವಿನ ನೀಲೆ ತೂಲೆ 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 ಆ ಮಾಮಲ್ಲ ದೇವಿನ ನೀಲೆ ತೂಲೆ ಮೂರು ಮಾಮಲ್ಲ ಶಕ್ತಿದ ಬಿತ್ತು ತೋಲೆ ಮಾಮಲ್ಲ ಶಕ್ತಿದ ಬಿತ್ತು ತೂಲೆ ಇಂಚ ಮಲ್ಪು ಹಿಡ್ದು ಏನೊಂಜಿ ಅಲ್ಪ ಒಂಜಿ ಮಂಗೆ ಏನ್ ಮಾಡುದು ಬರೆದು ಏನು ನಾಯಿಗೆ ಹಾಕುದು ಅವು ಹಿಂಗಿರಕ್ಕೆ ಗೊತ್ತು ಮಂಗೆ ಅಲ್ಪಣ ಈ 894 ಎಂಚಿನ ಇಲ್ಲದ ಸಂಖ್ಯೆ ಇದು ಪ್ರದರ್ಶನ ಎಂಚಿನ ಮರೆ ಬರ್ಲಿ ನಾಡ ಬಿಟ್ಟು ಲೆಕ್ಕೊಂಡು ನಿನ್ನದು ಯಾವಾಗ ಅದು ಕೊಡಿ ಎಲ್ಲ ಪ್ರತಿಗಳು ಇದು ಸುಮಾರು ಕಡೆ ಅದು ವಿಷಯ ಎಂಟು ರೂಪಿನ ಕಡೆ ಬಾಯ್ತ ಎಂಚಿನ ಮರೆ ಇದೊಂದೆಂಜಿನ ಮುಸುಂಬಿ ಓ ಮೋಸಂಬಿ ಮೋಸಂಬಿ ಅವು ಇತ್ತ ಮುಗಿಯಾಡು ಮುಗಿಯಾಡು ಬುಕ್ಕ ಬುಕ್ಕ ಮುಸುಂಬಿ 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 ಮುಸುಂಬೆ ಮುಸುಂಬಿಯ ತುಂಗಭದ್ರಾ ತಾಲೂಕು ಅಂಚನೆ ವಾ ಮಾತ ತಾಲೂಕು ಗೋಪ ಮಾರಾಯ ಬಾಕ್ರಮಂಗಲ್ ಗ್ರಾಮ ನನ್ನ ಬಾಕ್ರ ಬೈಲು ಇನ್ನೊಂದು ಅಲ್ಪನೆ ಕೌ ಕೊಡ್ಕೊಂಡು ಆ ತಿರ್ಗೋದು ನೆಂಜಿನ ಅವು ಮುಸುಂಬಿ ಮಾರೆ ಗೊತ್ತಾಡ್ರಿ ಗೊತ್ತಾಗ್ತದೆ ಯಾರು ಮಂಗೆ ಅದು ಗೊತ್ತಾಗ್ತದೆ ನೆಂಜಿನ ಒಳಗೆ ಒಳ್ಳೆ ಏನೋ ನೆಂಜಿನ ಕೊರು ಕೊರು ಬಂದ್ಪೇಲೆ ಇಂಜಿನ ಐನ ಎಲ್ಲ ಪ್ರತಿಭೆ ತೋಜಾರ ಪ್ರತಿಭೆ ತೋಜಾಲ ಪಗ ಬುಕ್ಕ ಈ ಎಕಡೆ ಬಂದಾಗ ಬೇರಂಗ ಅಂತ ಬಂದ್ರೆ ಯಾನ್ ಸಮ ಅವ್ಲೆ ಇದು ಕಡೆ ಮುಟ್ಟಲ್ಲ ಚಿತ್ತುಪುಲಿ ಚಿತ್ತುಪುಲಿ ಅತ್ತೆ ಮರಲ ಮುಸುಂಬಿ ಅವು ಎಂಜಿನಲ್ಲ ಅವಳು ಯಾನ್ ಕೊಡೋಕೆ ಹೆಂಗ್ ಗೊತ್ತಿದ್ದೆ ಅವಳು ಮಾಡಿ ನೆಂಜೆ ಒಳಗೆ ಯಾನ್ ನಿಂಗೆ ಕುತ್ಕೊಳ್ಳಿ ಗೊತ್ತುಂಟು ಮಾರೆ ನೆತ್ತಲ ಏದಾದ್ರು ಐತಲ ಇದ್ದಾದ ಉಂಟು ಈ ಮುಚ್ಚೊಂದು ಬೈತೀನಿ ಎಂತದಾನೆ ಗೊತ್ತು ದಾದೊಂದು ಬಂದ್ಬಿಡ್ಯಾರ ಗೊತ್ತಿದ್ದ ನೀರೇ ಗೊತ್ತಿದ್ದು ನೆತ್ತಲ ದಾದ ಈ ಹೆಚ್ಚಿನ ಮಾರೆ ಯಾ ಜೋಳದ ರೊಟ್ಟಿ ಬಣತಲೆ ಕಾತು ಬುಟ್ಟಿಗೆ ಬತ್ತೊಂಬೈದೆ ಮೂಲೆ ಮೂಲೆ ಮೂಲ್ತುಲೆ ದಾದ ಕಾಲಕ್ಕೆ ಕಾಲಕ್ಕೆ ದಾದ ಮಲ್ಲಿಗೆ ಗೊತ್ತಾನೆ ಗೊತ್ತಾಗ್ತದೆ ಆಟ ಅನ್ಕೊಂಡೆ ಇತ್ತನೆ ತೊಲೆ ದಾದ ಮಲ್ಲಿಗೆ ಗೊತ್ತಲ್ಲ ಈಗ ಗೊತ್ತಲ್ಲ ಓಡಾಡ್ತೀವಿ ಗೊತ್ತಲ್ಲ ಯಾರು ನಿಕ್ಕೇತು ನಿಕ್ಕೇತು ಮಾತಲ ಪಾತಾಳಲ್ಲೇ ಬೈದಿ ನಾವು ಮಾರ್ರೆ. ಗೊತ್ತಾಡ ಮಾತ ನಾಗಿನ ತುಪ್ಪ ನಕ್ಲೆ ಸರ್ ಸರ್ಪ ಇದ್ದಿನ ಕುಂಟ ಸರ್ಪಂಬೆ ಮಾಲಿಂಗ ಮಾಲಿಂಗ ಸಾಲಿಂಗ ಸರ್ಪ ಮಾಲಿಂಗ ಸರ್ ಸರ್ಪ ನಾನು ಪಾತಂದತ್ತಲೆ ನೆತ್ತಲ ಇತ್ತಲ್ಲ ಅಣಕ್ಕಿ ಒಂದೇ ಅಣಕ್ಕಿ ಅದು ಕಾಂತಿನ ಒಂದೇ ತುಲೆ ಏತ್ ಎತ್ತು ಎತ್ತು ಎಂಟು ಬಾಲ ಅನ್ಬಿಟ್ಟು ಹನ್ನೆಂಟು ಕೊಬ್ಬೊಂದು ಉಪ್ಪೆ ಬಯ್ಯ ಕಬ್ಬಂದ ಅವು ಲೈಟ್ ತಗೊಳುತ್ತೆ ಎಷ್ಟದಾವ ಅನ್ಕೊಂತ ಕೆಂಚಿನ ಮಾರೆ ಆ ಒಂಜಿ ಮುಚ್ಚುನ್ ಬಾತೊಂದು ನಿಕ್ಲೆ ನನ್ನ ಮಂಗೆ ಆಲ್ಗುನು ಮಾಯ ಮಾಯ ಒಂದು ಯಾನ್ ಸತ್ಯ ಬನ್ಪೆ ಯಾನ್ ನಿಕ್ಲಿನ ಮೋನೆ ತುದತ ಆಲ್ನ ಮೋನೆ ತುದಿ ಅಂತ ಮನಿಪಂದೆ ಆಲಾಪ ಎಂಕ್ಲೆಗ್ ಒಂದು ಮಲ್ಲ ವಿಷಯನೇ ಎಂಕ್ ಏತ ಪ್ರಯೋಗ ಅನ್ಕೊತ್ತುಂಡೆ ಸುಮಾರು ಪ್ರಯೋಗ ಆಟ ಬೆತ್ತಿ ಬೇತೆ ಉಚ್ಚುಲೇನು ಮಾತ ಮಾತ ಉಂಟು ಮಾತಗಾಡಿ ಒಂದು ಒಂಜೇನೆ ಕೊಡಾರ ಕೊನೆಯರ ಓಡೆ ಕೊಡ ನೈನ್ ಯಾ ನಮ್ನ ಮುದ್ದಾದ ತಲ್ಲೆಲ್ಲ ಎಲ್ಲ ಸರಿ ಮೂಜಿ ತುಂಡಾವು ಅಂಚ ಎನ್ನ ಎನ್ನ ಪ್ರಯೋಗ ನನ್ನ ಯಾರು ನಾವು ನನ್ನ ಯಾರು ಇನ್ಯಾರು ಇನ್ಯಾರು ಎಲ್ಲವ ನಿಮ್ಮ ನಿರೀಕ್ಷೆಯ ಕೊನೆಯ ಪ್ರದರ್ಶನ ಕೊನೆಯ ಪ್ರದರ್ಶನ ಕಾರ್ಯಕ್ರಮದ ಕೊನೆಯ ಘಟ್ಟ. ಕೊನೆಯ ಪ್ರದರ್ಶನ ನಿಮ್ಮದು ಕೊನೆ ಹಾ? ನಿಮ್ಮದು ನಿಮ್ಮದು ಕೊನೆ ಉಂಟು. ನಿಮ್ಮದು ಕೊನೆಯ ಪ್ರದರ್ಶನ ನಿಮ್ಮದತ್ತು ನಿಮ್ಮದು ಎನ್ನತ್ತು ಯಾನೆಲ್ಲೆಲ್ಲೊಳ್ಳೆ ನಿಮ್ಮದು ಇವತ್ತಿತ್ತು ಎಲ್ಲವ ದೇವರ ಆಶೀರ್ವಾದ ಇಲ್ಲೋ ಆದಿನುತ್ತ ಎಲ್ಪತ್ತಾದನೆ ಪ್ರದರ್ಶನ ಎಂಚಿನ ಲೆಕ್ಕ ಬಂದಿಲ್ಲ ಓ ಇವ್ರೆ ಅಡ್ಡ ಬಿದ್ದಿದ್ರೆ ಹಾ ದೇವರು ಹೆಂಡತಿ ಬಿಕ್ಕಬಡಿ ಕೂತ್ಕೋತೀನಿ ಸರಿ ಒಂದು ವಿಶೇಷತೆ ಸರಿ ಕೂತ್ಕೋ. ಕಣ್ಣು ಮುಚ್ಚುವ ಕಣ್ಣು ಮುಚ್ಚುವಲ್ಲ ಏಪಲ್ಲ ಅಂಗಾರ ಶುಕ್ರವಾರ ಕಾರ್ಯಕ್ರಮ ಒಂದು ಕೂಡ ಕಣ್ಣು ಮುಚ್ಚುವಲ್ಲ ನೀರು ದಾದ ಪತ್ತ ಉಂಟಲ್ಲ ಅಲ್ಲಿ ಪಂಪ ಎಂಕಿನ ಇಚ್ಚಲ್ಲೇನು ಸೃಷ್ಟಿ ಮಲ್ಪ ಈರೊಂದು ಮಲ್ಲ ಕಲ್ಲು ಬರ್ತದೆ ಒಂಜಿ ಜಲ್ಲಿ ಜಲ್ಲಿದ ಕಲ್ಲು ಅವೇನು ಪಾತೊಲ್ಲೆ ಕೊಯ್ಯ ಮಲ್ಪಲ್ಲ ಕೊಯ್ಯದೊಂಜಿ ಸುದ್ದಿ ಬಾತೆ ಬಲ್ಲಿ ಗುಡ ನಾಚಿ ಕಟ್ಟ ಬಣ್ಣ ಕೊಯ್ಯದ ಸುದ್ದಿ ಬಿಟ್ಟು ಬೇತೆ ತೆಂಗಿನೆಲ್ಲ ಬಾತರು ಜಲ್ಲಿದ ಥಕ್ ಎಂಕ ಅಮ್ಮದ ಮಂಡೆ ಚಾಪರು ತೂಲೆ ಕುಂಟು ಮಾಡ್ಯಾರ ಮಾತಾ ಮಾತಿರ್ದ ಕುಂಟು ಮಾಡಿದ ಹೆಚ್ಚಿನ ಮಾತೇನ ಅಂಚ ಕುಂಟು ಮಾಡು ಅವನ್ನ ಅರ್ಧ ಅಣಿಕೊಳ್ಬೇಕು ತೋಜು ಮುಂದೆ ಬಂದ್ರೆ ಅವ್ವ ಬರ್ತಾರೆ ಅವ್ವ ಬರ್ತಾರೆ ಅವತ್ತು ಅವ್ವ ಎಲ್ಲವ ಎಲ್ಲವ ಬರ್ತಾರೆ ನಮ್ದು ತೂಲೆ ದನಿಕುಲೆ ಇತ್ತೆ ಒಂದು ಒಂಜಿ ಕುಂಟು ದೇವಾರ್ಗೆ ಬಣ್ಣಗ ತೋಜು ಮುಂದೆ ಬಂದ್ರೆ ಎಂದ್ರೆ ಕೂಡ ಒಂಜಿ ಕುಂಟು ಬೇಡ ಕುಂಟು ಮಾಡ್ರಿ ಬೇತಲ್ಲ ಬೈ ಯಾನ್ ದನಿಯ ಧ್ಯಾನ ನಂಗೆ ಕುಂಟು ಪಾಡುಡ ಏ! ಬಿಡ್ತು ಬಿಡ್ತು ಒಂಜಿ ಆರ್ಮೇಲೆ ಕೊಡೋದು ಅಲ್ಲೇ ಕೊಡು, ಅಲ್ಲೇ ಕೊಡು. ಮಾಡಿ ಬಂದು. ತೋಜು ಮುಂದೆ ಬಂದ್ರೆ ನಿನ್ನ ಕುಂಟು ಮಾತ ಖಾಲಿ ಕುಂಟೆ ಶುರು ಮಾಡ್ದಲ್ಲ ದೇವರನ್ನ ನೆನೀತೇನೆ ಅಮ್ಮನನ್ನ. ಅಮ್ಮ ಎಲ್ಲಮ್ಮ ಮೇಲ್ಲೋಕದಿಂದ ಕೆಳಗಿಳಿದು ಬಂದ ಮಾವ ತಾಯಿ ಯಾವ ಕಾರಣಕ್ಕೆ ಈ ಒಂದು ಸಂಸಾರದ ಬೆನ್ನು ಹಿಡಿದುಕೊಂಡು ಬಂದಿದ್ದೆ ಅಂತೇಳಿ ಗೊತ್ತಿಲ್ಲ. ಇವತ್ತು ಒಂದು ದಿವಸದ ಮಟ್ಟಿಗೆ ನೀನು ಅತಿ ಸಂತೋಷದಲ್ಲಿ ನನ್ನ ತಂಗಿ ಮೈ ಮೇಲೆ ಬಾಮ್ಮ ಬಾ. ಅಮ್ಮ ಬಂದಾಯ್ತಾ? ಅಮ್ಮ ಬಂದಾಯ್ತಾ? ಇಲ್ಲ ಇಲ್ಲ ಇಲ್ಲ, ಈಗ ಈಗ ಇಷ್ಟು ಬೇಗ ಬಂದಾಯ್ತು ಬಂದಾಯ್ತು. ಇಲ್ಲ, ಇಷ್ಟು ಬೇಗ ಬಂದಾಗಲಿಕ್ಕಿಲ್ಲ. ಅವ್ವ ಬಂದಾಯ್ತು. ಬಂದಾಯ್ತಾ? ಹಾ. ಇಷ್ಟು ಬೇಗ? ಅವ್ವ ಅವ್ವ ಆ, ನಮ್ಮ ಅವ್ವ ಬಂದ ಅವ್ವ. ಆ, ಅವ್ವ ಬತ್ತೆ ಬತ್ತೆ ಆ, ಹಂಗಲ್ಲ ಬತ್ತೆ ನನ್ನನ್ನು ಕರೆಯೋದಂಗ ಧೈರ್ಯ. ಈ ಕೊಂಡೆ ಬತ್ತೆ ಅದು ಎರಡು ಒಂದೇ ಅರ್ಥ ನೋಡಿ. ನಿನ್ನಲ್ಲಿ ಭಕ್ತೆ ಅಂತ, ನಮ್ಮಲ್ಲಿ ಬತ್ತೆ ಬಂದಾಯ್ತು. ಹಾ, ಅವ್ವ ದಣಿಯವರು ಈಗ ಕೈಯಲ್ಲಿ ಏನ್ ಇಟ್ಕೊಳ್ತಾರಂತೇಳಿ ನೀವು ಹೇಳ್ಬೇಕಮ್ಮ. ಹಿಡ್ಕೊಳ್ಳಿಲ್ಲ ಈಗ ಹೇಳ್ಬೇಡ ಆಯ್ತಾ? ಹಿಡ್ಕೊಳ್ಳಿಲ್ಲ ಎಲ್ಲ ಪಕ್ಕಡೆ ಆಗ್ಬೋದು. ಹೌದು, ಅವರೇ ಇಟ್ಕೊಳ್ಳಿ, ಅವ್ರಿಗೆ ಯಾಕೆ ಯಾವ್ದು ಬೇಕು ಅದನ್ನ ಇಟ್ಕೊಳ್ಳಿ. ಅವ್ವ ಅವ್ವ ಒಂದು ಹೊತ್ತಿನಲ್ಲಿ ದುಷ್ಟರನ್ನು ವಧಿಸುವುದಕ್ಕಾಗಿ ಆ ಶಂಖ ಚಕ್ರ ಗದಾಧಾರಿಯಾದಂಥ ಶ್ರೀಮನ್ನಾರಾಯಣನೇ ದರಗಿಳಿದು ಬಂದಿದ್ದಾನೆ. ದುಷ್ಟರನ್ನು ವಧಿಸುವಂತಹ ಹೊತ್ತಿಗೆ ಒಂದೊಂದು ಯುಗಗಳಲ್ಲಿ ಒಂದೊಂದು ರೀತಿಯಲ್ಲಿ ಬಂದವರಿದ್ದಾರೆ. ಆ ದನಿಯವರ ಕೈಯಲ್ಲಿ ಏನಿದೆ ತಾಯಿ? ಅಮ್ಮ ಮೊದಲಿದ್ದದ್ದೇ ಉಂಟು ಆಯ್ತಾ? ಗೊತ್ತಾಗುದಿಲ್ಲ ಅಮ್ಮ. ದನಿಗಳವರ ಕೈಯಲ್ಲಿ ಗದೆ ಇದೆ. ಅವ್ವ ಅವ್ವ ಶಾಂತ. ಅಮ್ಮ ಅಮ್ಮ ಹೋಗ್ಬೇಡಿ, ಆಗ್ಲಿಲ್ಲ ಆಯ್ತಾ? ಅಮ್ಮ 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 ಏ ಸಂಕಟಾಡಿನ ಮತ್ ಬಾಯಕ್ ಬೇಡ. ಅವ್ವ ಬಂದವನಲ್ಲ ಅಮ್ಮನಲ್ಲಿ ಮತ್ತೆ? ನಿನ್ನ ಹಾ, ಅಮ್ಮನಲ್ಲಿ ಮತ್ತೆ ನೋಡು, ನಿನ್ನ ಅಮ್ಮನಲ್ಲಿ ಮಾತ್ರ. ನನ್ನ ಅಮ್ಮನಲ್ಲೇ ನಾ ಮಾತಾಡ್ತೇನೆ ಸಂಕೃತ್ಕ. ನಿನ್ನ ಅಮ್ಮ ಸ್ವರ ಅಂಚವು. ಅದು ಅವ್ವ ಅವ್ವ ಹಾಗೇನೆ. ಅವ್ವ ಅವ್ವ ದುಷ್ಟರನ್ನು ದಮಿಸುವಂತಹ ಸಂದರ್ಭದಲ್ಲಿ ಶ್ರೀಚಕ್ರವೇ ಜಾರಿ ಹೋದಂತಹ ಕಾಲಘಟ್ಟದಲ್ಲಿ ಮಹಾವಿಷ್ಣು ದೇವರು ಆಯುಧವೇ ಇಲ್ಲದಂತಹ ಹೊತ್ತಿನಲ್ಲಿ ಕೈ ಜಾರಿದಂತಹ ಸುದರ್ಶನನ್ನು ಬಿಟ್ಟು ಕೈಯಲ್ಲಿ ವೀರ ಶೂರ ಗಂಭೀರ ಏ ಎಂತ ಪೂರ ಯಾರು ಪೂರ ಯಾರು? ರಾಜ್ಯ ಮತ್ತು ಆ ಬಿಲ್ಲನ್ನೇ ಹಿಡಿದುಕೊಂಡು ಹೋದದ್ದಲ್ವಮ್ಮ. ಈಗ ದಣಿಯವರ ಕೈಯಲ್ಲಿ ಏನುಂಟಮ್ಮ? ಮಗಳೇ ನನಗೆಲ್ಲ ಕಾಣ್ತದೆ ಮಗಳೇ. ಎಂತ ಎಂತದಮ್ಮ? ಕಾಣ್ತದ ಕಾಣ್ತದ. ಅಲ್ಲ ತೋಜಿನ ಬಲ್ದು ಗುಂಟಾಕುವ. ಜ್ಞಾನ ದೃಷ್ಟಿ. ಆ, ಈಗ ಬಲ್ದು ಗುಂಟಾಕುವ. ದನಿಗಳವರ ಕೈಯಲ್ಲಿ ಹಾ. ಬಿಲ್ಲು ಬಾಣ ಉಂಟು ಮಗಳೇ. ಬಾಣ ಅವಳು ನಿನ್ನ ಅಮ್ಮ ಅವಳು ಉಂಡ ಬಿಲ್ಲು ಮಾತ್ರ. ಬಿಲ್ಲು ಮಾತ್ರ ಬಲ್ಲಿ. ಬಿಲ್ಲು ಅಂತ ಹೇಳಿದ್ರೆ ಏತತ್ತ ಬಿಲ್ಲಿಗೆ ನೀ ಅಪ್ಪೇಡ ಸುಖ ಪನ್ನಡಿ ಬಿಲ್ಲು ಮಾತ್ರ ಹೇಳಿದ್ದು. ಏತು ಗೊಂಡೆದ ನಾವು ಬಿಲ್ಲು ಕೊಟ್ಟದ್ದು. ಕೊಂಡೆ ಇಲ್ಲ ಅದು ಅಮ್ಮನ. ನಾವು ಬಿಲ್ಲು ಕೊಟ್ಟದ್ದು, ನಮ್ಮಮ್ಮ ಬಿಲ್ಲು ಕೊಟ್ಟದ್ದು. ಆ ಪಂಕ್ತಿನ ಸರಿಯೇ. ನಾನು ಹೊರಟೆ. ಅಮ್ಮಗೆ ಆ, ನಿಲ್ಲಮ್ಮ ನಿಲ್ಲಮ್ಮ. ಅಪ್ಪೇನು ಬಚ್ಚವನ್ ಕೊಡ್ಚಿ. ಅವ್ವ ಅಮ್ಮ ಗೋಪನೆ. ಅವ್ವ ಏನಮ್ಮ? ಅವ್ವ ದುಷ್ಟ ಶಕ್ತಿಗಳನ್ನು ನಾಶ ಮಾಡುವುದಕ್ಕೆ ಭಾರ್ಗವ ದೇವರು 21 ಸಾಲ ಪ್ರದಕ್ಷಿಣೆಯನ್ನು ಮಾಡಿದವರಿದ್ದಾರೆ. ತನ್ನಿಯವರ ಕೈಯಲ್ಲಿ ಏನುಂಟವ್ವ? ಬದಲ್ ಮಾಡಿದ್ರೆ ದೇವಿ ಇರ್ಲಿಲ್ಲ. ದೇವಿ ಸತ್ಯ ಅಲ್ವಾ? ಧಾರ್ಮಿಕ ಅಲ್ವಾ? ಗಂಗಾಯುಧ ಎನ್ನುವಂತ ಕತ್ತಿಯನ್ನು ಹಿಡಿದುಕೊಂಡು ದುಷ್ಟರನ್ನೆಲ್ಲ ವಧಿಸುವಂತ ವೀರ ವಿಕ್ರಮ. ಹಾ, ಮಾತ್ರವಲ್ಲ, ಅವರ ಕೈಯಲ್ಲಿ ಅದು ಮಾತ್ರ ಇದ್ದದ್ದಲ್ಲ, ಭೂತಾಳವನ್ನು ಇಳಿದಾಗ ಒಮ್ಮೆ ಪರಶು, ಮತ್ತೊಮ್ಮೆ ಚಂದ್ರಾಯುಧ ಎನ್ನುವಂತ ಕತ್ತಿಗಳನ್ನು ಹಿಡಿದುಕೊಂಡವರು. ನೀವು ಮತ್ತೆ ಬದಲು ಮಾಡುದು ನೋಡಿ, ವಿಷಗಳಿಗೆ ಬರ್ತಾ ಉಂಟು, ಅಮೃತಗಳಿಗೆ. ಮಿತೂರ ಚಕುಲೆ ಗೊಪ್ಪುತೂಲೆ ಮೊರ ಪತುರು ತಿಕ್ಕದೆ ಬಿಸುತೋಲೆ ಪತುರು ತಿಕ್ಕದೆ ಬಿಸುತೋಲೆ ಪತುರು ತಿಕ್ಕದೆ ಬಿಸುತೋಲೆ. ಅಮ್ಮ, ಅಮೃತಗಳಿಗೆ ಹೋಗ್ಬೇಕು, ವಿಷಗಳಿಗೆ ಬರ್ತಾ ಉಂಟು ತಾಯಿ. ಆಗ್ಲಿಲ್ಲ, ಅಮ್ಮ ಹೋಗ್ತೀರಾ? ಬೇರೆ ಕಾರ್ಯಕ್ರಮ ಉಂಟಾ? ನೀವು ನೀವು ತಂದದ್ದನ್ನು ನನ್ನ ಕೈಯಲ್ಲಿ ಕೊಟ್ಟು ಅಪ್ಪೆ ಅದು ಈಗ ಕೊಟ್ಟು ಇಲ್ಲ. ನಾನು ನಾನೀಗ ಬೇರೆ ಯಾವುದನ್ನಾದ್ರೂ ಹಿಡ್ಕೊಳ್ತೇನೆ. ಅಪ್ಪೆ ನನ್ನ ಕೈಯಲ್ಲಿ ಎಂತದುಂಟು ಅಂತ ಹೇಳ್ತಾರ? ನೀವು ಬದಲ್ ಮಾಡಬಾರ್ದು. ಬದಲು ಮಾಡುದು ನಾನು ಹಿಡ್ಕೊಂಡದನ್ನ ಹೇಳ್ತಾರಾ? ಹೇಳ್ತಾರಾ? ಅಪ್ಪೆಗೆ ಗೊತ್ತಾಯ್ತು, ಅವರಿಗೆ ಬೇರೆ ಕಡೆ ಬೇರೆ ಕಾರ್ಯಕ್ರಮ ಉಂಟು. ಈಗ ನನ್ನ ಕೈಯಲ್ಲಿ ಎಂತದುಂಟು ಅಂತ ಅಪ್ಪೆ ಹೇಳ್ಬೇಕು. ಈಗ ನೀವು ಒಳಗಿಂದ ಕೈ ಹಾಕಿದ್ದೀರಿ, ನೀವು ಯಾವ್ದು ಹಿಡ್ಕೊಂಡ್ರೆ ನನಗೆ ಗೊತ್ತಾಗುದಿಲ್ಲ. ನೀವು ಮತ್ತೆ ಬದಲ್ ಬದಲ್ ಮಾಡಿ ಒಳಗೆ ಒಳಗಿಂದ ನಮ್ಗೆ ಅದಲ್ಲ ಇದಲ್ಲ ಅಂತ ಹೇಳಿದ್ರೆ ಅಪ್ಪೆಗೆ ಗೊತ್ತಾಗಲಿಕ್ಕೆ ಅಪ್ಪೆ ಸಂಜೆಯಿಂದ ತಂದದ್ದ ಮಾರಾಯ. ನೀವು ತೋರಿಸಬೇಕು ಎದುರಿಗೆ, ತಾಯಿಗೆ ತೋರಿಸಬೇಡ, ಬಂದಂತ ಸಭಾಸದರಿಗೆ ತೋರಿಸಬೇಕು. ಬೇಡ. ಪರಮೇಶ್ವರ ದೇವರ ಅಮ್ಮ, ಅಮ್ಮ, ಹೇಳ್ಬೇಕಾ? ಸತೀದೇವಿಯಾದಂತಹ ಒಂದೊಮ್ಮೆ ಉರಿಯುವಂತಹ ಅಗ್ನಿಗೆ ಆಹುತಿಯಾದಂತಹ ಸಂದರ್ಭದಲ್ಲಿ ಕೋಪಗೊಂಡಂತಹ ಮಹಾರುದ್ರ ದೇವರು ತಾಂಡವನ್ನು ಆಡುವಂತಹ ಸಂದರ್ಭದಲ್ಲಿ ಕೈಯಲ್ಲಿ ಯಾವುದನ್ನು ಹಿಡಿದುಕೊಂಡಿದ್ರಮ್ಮ? ನನ್ನನ್ನು ಪರೀಕ್ಷೆ ಮಾಡ್ತೀಯಾ? ಮಾಡ್ತಾ ಇದ್ದಾರಮ್ಮ. ನನಗೆ ಕೋಪ ಬಂದ್ರೆ ಏನಾಗ್ತದೆ ಗೊತ್ತುಂಟಲ್ಲ ಮಗಳೇ? ಅಮ್ಮ ಶಾಂತಳಾಗಬೇಕು ತಾಯಿ. ಅವರ ಕೈಯಲ್ಲಿ ಏನುಂಟು ಅಂತ ಹೇಳ್ಬೇಕಾ? ಹೇಳ್ಬೇಕಮ್ಮ. ಡಮರುಗ. ಅಮ್ಮ, ಇನ್ನು ನೀವು ಹೋಗಿ ಅವರದ್ದು ಪರೀಕ್ಷೆ ಸಾಕು. ಎಷ್ಟು ಸಲ ಪರೀಕ್ಷೆ? ಹೋದ ನಂತರ ಹೋದ ನಂತರ ವಿಷಗಳಿಗೆ ಬರ್ತಾ ಉಂಟು. ಹೌದಮ್ಮ. ಅಮೃತಗಳಿಗೆ ನಾವು ಯಾವಾಗ್ಲೂ ಹೋಗ್ಬೇಕಿತ್ತು ಇಲ್ಲಿಂದಮ್ಮ. ಪರಮೇಶ್ವರ ದೇವರು ಕರೀತಾ ಇದ್ದಾರೆ, ನಾನು ಹೊರಡ್ತಾ ಇದ್ದೇನೆ, ಕೈಲಾಸಕ್ಕೆ ಹೊರಡ್ತಾ ಇದ್ದೇನೆ. ಆಯ್ತಮ್ಮ. ಪಾಪ ನಾನು ಎಲ್ಲಿದ್ದೇನೆ? ನೀ ಎಲ್ಲಿರ್ದು? ಎಲ್ಲಿದ್ಯಾ? ಕಲುಟು ಸಮಬಿಸಿರ್ನಿಕುಲೋ ಇನಿಕುಲ ಕಚ್ಚೋ ಬೆಂದಿನ ಗುರು. ಕಲುಟು ಸಮಬಿಸಿರ್ನಿಕುಲೋ ಬಿಸಿರ್ನಿಕುಲೋ ಇನಿಕುಲ ಕಚ್ಚೋ ಬೆಂದಿನ ಗುರು. ಸರಿ ಸರಿ ಪಂಡದೆ ಕೊರುವೆನೆ ಪಡಿಯರಿ, ಸರಿ ಸರಿ ಪಂಡುದೆ ಕೊರುವೆನೆ ಪಡಿಯರಿ, ಸಮದಾರಿಗಡೆ ಸರುತಾಯಿ ಅಕುಲಟೋ ಸಮಬಿಸಿರ್ನಿಕುಲೋ ಇನಿಕುಲ ಕಚ್ಚೋ ಬೆಂದಿನ ಗುರು. ಎನ್ನಿದಿತ್ತೆ ನಿಕ್ಲೆ ಆಂಡ ನಿಕ್ಲು ಎಡ್ಡೆ ಮಲ್ತಾರ ಹಾಲು ಮಲ್ತಾರ ಅಂತ ಹೆಂಗ್ ಗೊತ್ತುಜ್ಜಿ. ಆಂಡ ಇತ್ತಿನ ಅದು ಪೊರ್ತು ಎಂಕ್ ಬಾರಿ ಸಂತೋಷ. ಪಂಡ ಎಂಕ್ಲ ವ್ಯವಹಾರದಕ್ಲತ ಎಂಕ್ಲೆಗ್ ಗೊರೋರೆ ಸತ್ಯ ಬಂಪೆ ಜೆತ್ತಿನ ನಿದ್ರೆ ಬರ್ಪುಜಿಂಬಿಯ ನಿಜವಾದ ಸಾವಿರ ಮಂಡೆ ಬೆಚ್ಚತ್ತ ಈ ಪ್ರಪಂಚೋಡು ಒಯ್ನಲ್ಲ ನಂಗೆ ದುಡ್ಡು ಕೊರ್ದು ತೆತ್ತೊಂಡ್ರೆ ಆಪು ನೆಮ್ಮದಿಲ್ಲ ನಿದ್ರೆ ಇಲ್ಲ ರಡ್ಡು ದುಡ್ಡು ಕೊರ್ನ ತಿಕ್ಕೊಂಡ ಅತ್ತ ಇತ್ತ ಕೋಟಿ ಇಪ್ಪುನು ನಮ್ಮ ಸರಿ ಜೆತ್ತು ಸಯ್ಯರಲ್ಲ ಅವೇ ದಾಲ ಪೂಜಿ ನಿದ್ರೆ ಏತ್ ಪೊರ್ಲು ಬರ್ಪುಂಡು ಮಧ್ಯಾಹ್ನ ಊಟ ಜೆಪ್ಪೆರ ಅಂಚ ಎನ್ನ ಮನಸ್ಸು ಗೊಂಜಿ ಇತ್ತೆ ಈತ ಸಮಾಡು ಸದನ 2 ವರ್ಷ ಕರಿಯುಂಗಿಯ ಈತ ಈ ನಿಕ್ಲಿತ್ತಿನಾತ್ ಪೊರ್ತು ಮನಸ್ಸು ಭಾರಿ ಸಮಾಧಾನ ಆಂಡ್ ಭಾರಿ ಸಂತೋಷ ಆಂಡ್ ಎಡ್ಡೆ ಬೆಂದಾರಿ ಬೆಂದನಂಚಿನ ನಿಕ್ಲೇನಿ ಅಂಚನೆ ಕಡಪುಡ್ರೆ ಎಂಕ್ ಮನಸ್ಸು ಅಂಚನೆ ಅಂಚನೆ ನಿಕ್ಲೇನಿ ಕಡಪುಡ್ರೆ ಎಂಕ್ ಮನಸ್ಸಿಜ್ಜಿ ಆಂಡಲ ನಿಕ್ಲೆ ಮರ್ಯಾದಿಡು ಮುಳ್ಪಾಡ್ದ ಸೀದಾ ಬತ್ತು ಲೆಕ್ಕನೇ ಪೋವು ಧರ್ಮಗೂ ಆಯಬು ಕಾಲ್ಪ ಇಲ್ಲಡೆ ಬತ್ತಿನಕ್ಲೇನಿದನ್ನ ಕಲಾವಿದರಿಗೆ ನೆರಿಯಗೆ ಆಕೆಗೆ ಅನ್ಕೊಂಡು ಪೋಡು ಚೊಯ್ಟೆ ಬತ್ತಾರ ಇಟೆ ಪೊಲಿ ಧರ್ಮನ ನಿಕ್ಲ ಬಲ್ಲದ ಹರಿ ಏರ್ನ ಮಂಡೆ ಚೋಡು ಬಾತೆ ಮಂಡ್ಯ ಚೋಡು ಬಾತೆ ನಿಕ್ಲೆಗ್ ಅಂಚಲ ಬೋಡ ಒಂಜಿ ತಾರ ಇಲ್ಲ ಅಲ್ಪ ಒಂತೆ ಅರಿ ಉಂಡು ಗುಗ್ಗುರ ಐನು ಕೊರ್ಪೆ ಪತ್ತೊಂದು ಪೊಲಿ ಪನೋಮಿನಿ ಕಲ್ದು ಮಂಡೆ ಚೋಡು ಅರಿ ಮಂಡೆ ಚೋಡು ಗುಗ್ಗುರು ದಾರಿ ಮಂಡೆ ಚೋಡು ಶಂಕರ ಶಂಕರಣ್ಣ ಶಂಕರಣ್ಣ ಹೆಚ್ಚಿನ ಮಾರ್ರೆ, ಮಲ್ಪಡೆ ಹೆಚ್ಚ ಮಲ್ಪಡೆ ಮಡವೆಚ್ಚ ಮಲ್ಪಡೆ ಅಂಡೆ ಹೆಚ್ಚ ಮಲ್ಪಡ್ಚಿಂದು ಕೊರ್ಪುಜಿದು ಪನ್ನೆರಡು ತೆಂಗು ಮಂಡೆ ಹೆಚ್ಚ ಸುಂದರ ಎಂಚ ಪುದರ್ನಿನ್ನ? ಮಾದೇವಿ ಮತ್ತೆ ಎಂಚಿನ ಒಂಜಿ ಕರ್ಮದಾಯ ಈ ಅತ್ತ ಈ ಜಿಲ್ಲೆ ತೊಂಬೈದು ನಾಲ್ಕು ಇಲ್ಲೇ ತೊಂದು ಪಕ್ಕಡೆ ದೂರ ಬಣ್ಣ ಮರ ದಿಕ್ಕಲು ನಿಕ್ಲು ದಿನೊಟ್ಟು 25 ಜನ ಬರ್ತಾರೆ ಮರ ಎಂಕ್ ಕೊರಂದು ಕುಂಡು ನಾಪುಂಡ ಎಂಕ್ ದಲ ಬೂರ್ದು ದಿಕ್ಕಿನ ಬಣ್ಣ ಉಜ್ಜಿ ಯಾನ್ ಬೆಂದದ ಮಲ್ತ ನಾವು ಧರ್ಮಗು ನಿಕ್ಲ ಉಜ್ಜಿ ನಿಕ್ಲೆ ಬೋಡ ಒಂಜಿ ತಾರ ಇಲ್ಲ ನಾಲ್ಪ ಬಳಂತಾರಿ ಕೊರ್ಲೆ ಪಡಿಯಾರಿ ಮಕ್ಳ ಕಡಪೆ ಪಕ್ಕಡೆ ಕೋರಿ ಮಾಡಿ ಹಿರಿಯರೇ ನಮ್ಮದು ಎಂಬುದು ಬರ್ತೀವಿ ಗಟ್ಟಡ್ ಮಾತ ಅಂಚಿ ಬೊಲ್ಲೋಗು ಗೋತುಂಡು ಬಂಡತ್ತೆ ಒಂಜಿ ದಾದಾನ್ಲ ಊರುಡಾನ್ಲ ದಾದಾನ್ಲ ಚಿಕ್ಕು ಬಂಟ ಧೈರ್ಯ ಬರ್ತೀನಿ ಕೊರ್ಪಿನಕ್ಲೆ ಇಂದ ಬಂಡಾರ ನಾನ ಎಂಕುಲು ನಾನು ಏರ್ಡಕೇನು ತುಲಾ ನಿಕ್ಲ ಕಲಾವಿದೆಯರು ಕಣ್ಪಾರ್ ಕಲಾವಿದೆಯರು ಲಂಚನೆ ಎಂಕ್ಲ ಕೊರ್ಪನ್ ಬಂಡದು ಎಂಕ್ಲೆಗ್ ಮಾತೆರೆಗ್ಲ ಬರ್ತದೆ ದಿನೊಟ್ಟೋರಿ ಬರ್ತದೆ ಉಪದ್ರ ಮಲ್ಪುನತ್ತಿ ಕೊರ್ಪುನ ಎತ್ತುನಾಂಡ ಎಂಕ್ಲೆ ಕೊರಿಯರ ಮನಸ್ಸುಂಡು ಎಂಕ್ಲ ಓಡೆ ನಿಕ್ಲೆ ಎತ್ತುನ ಜಾಗಕ್ಕೆ ಎಂಕ್ಲ ಕೊರ್ಪ ಅಲ್ಪಾರ್ದು ತೇತೊಳ್ಳಿ ಎಂಕ್ ಕಿರಿ ಕಿರಿ ಮಲ್ಪೊಡ್ಚಿ ಮರ್ಯಾದೆ ಮುಳ್ಪಾರ್ದು ಪೋಡು ನಿಕ್ಲ ಕಲಾವಿದರನ್ನ ನಿಕ್ಲೆಗ ಬೋಲೆ ನಡಪಿ ನಡಪಿ ತೆರೆದು ನಡಪುಲೆಣ್ಣ ಮದಗರುವ ಬುಡುದುಲಣ್ಣ ತೆರಿದು ನಡಪುಲೆಣ್ಣ ಮದಗರುವ ಬುಡುದುಲಣ್ಣ ಪಣವು ಪಣವು ಪಣ್ಣು ಪತ್ತಿನ ತಾದಿ ಮರಪಡೆಣ್ಣ ಪಣವು ಪಣವು ಪಣ್ಣು ಬತ್ತಿನ ತಾದಿ ಮರಪಡೆಣ್ಣ ಪಣವು ಪಂಪಿನ ಬುಡುದು ಉಡಲದ ಪುಣಿವು ತೆರೀಲಿಣ್ಣ ಪಣವು ಪಂಪಿನ ಬುಡುದು ಉಡಲದ ಪುಣಿವು ತೆರೀಲಿಣ್ಣ ಧಾನ್ಯ ಲಕ್ಷ್ಮಿ ಪಂಪಿ ಅಪ್ಪಿನ ಲತ್ತರು ಪಣವುಡುಲ ಧಾನ್ಯ ಲಕ್ಷ್ಮಿ ಪಂಪಿ ಅಪ್ಪಿನ ಲತ್ತರು ಪಣವುಡುಲ ಧಾನ್ಯ ಸಿರಿಕಾದಿ ಸಾಲಿಡು ಒಂದು ಬೆರುಗೇಣಿ ಸೊರ್ಗು ಸಿಸಿ ಬುಡುದು ಕಷ್ಟಗು ಬಿಲೆ ಕೊರುದು ಒಟ್ಟುಗು ಬದು ಕೊಡಿ ಮಾರಿ ಮಾರಿಗು ಬಿಲೆ ಕೊರು ತೆರಿದು ನಡಪುಲೆಣ್ಣ ಮದಕರುವ ಬುಡುದುಲಣ್ಣ ತೆರಿದು ನಡಪುಲೆಣ್ಣ ಮದಗರುವ ಬುಡುದುಲಣ್ಣ. ಎಂಕಲ್ನ ಕಷ್ಟ ದಾದ ಅಂದ್ರೆ ಎಂಕ್ಲೆಗೆ ಗೊತ್ತಾಗ್ತಂದೆ ನಾನು ಅವ್ರಿಗೆ ಗೊತ್ತಿತ್ತು ಅಂತಂದು ಎಂಕ್ಲೆಗೆ ಬೋಡಾದ ಅಕಲ್ ಕಷ್ಟ ಬರೋಡು ಮನ್ಪಿನ ಎಂಕಲ್ನ ಉದ್ದೇಶ ಎಂಕುಲು ಅಲ್ಪ ಇಜ್ಜಂದಿನೆಕ್ ಕಂಡುನ ಅಭ್ಯಾಸ ಎಂಕ್ಲೆಗೆ ಇಚ್ಚಿ ಎಂಕಲ್ಡೆತ್ತಿನ ಪ್ರತಿಭೆಯಿಂದ ದಾದಾನ್ಲ ತೋಜಾದ ಅಕ್ಲೆಗೆ ಸಮಾಧಾನ ಅಂಡ ಖುಷಿ ಅಂಡ ದಾದಾನ್ಲ ಒಂಜಿ ಕಿಂಚಿತ್ ಕೊರಿಯರ್ನಂಡ ಐಟ್ ಸಂಸಾರ ಜೀವನ ಮಲ್ಪುನಕ್ಲೆ ಎಂಕುಲು ಅಂಚಿನ ಅಲ್ಪ ಕೋರ್ಪಿನ ನಿಕ್ಲೆ ಇಂಚ ಭಂಡಾರ್ನಂಡ ದಾದನ ಎಂಕ್ಲೆ ಗೊತ್ತಿತ್ತು ನೆಡ್ತಿ ಹೆಚ್ಚಿಗೆ ಗೊತ್ತಿತ್ತು ನಕ್ಲು ಉಪ್ಪೇರು ಐಕೆ ಎಂಕಲ್ನ ಆಕ್ಷೇಪ ಆತ ಎಂಕ್ಲೆಗೆ ಗೊತ್ತಿತ್ತು ನೇನು ಮಲ್ತಿನಿಡ್ದವರ ಎಂಗ್ಲೆಗೆ ಐಕೆ ತಕ್ಕಂದು ನೀ ಪಾಡಿ ಕೊರಿಯಾರ ನಾನು ಎಂಕ್ಲು ಪಟ್ಟೊಂದು ಜೀವನ ಮಲ್ಪುವ ದುಡ್ಡು ದುಡ್ಡು ಒಂದು ಜೀವನವನ್ನು ದುಡ್ಡುಡೇ ಅಲಪರಾಪುಂಡ ಬಂಡಮ್ಮ ಇಂದು ಕಲಿಯುಗ ಅನ್ಪಂತೇರು ಗೊತ್ತುಂಡ ಕಲಿ ಬಂಡ ಎಂಚಿನ ಕಲಿ ಕಲಿ ಬಂಡೇರಿ ಕಲಿ ಬಂಡ ದುಡ್ಡು ಮಲ್ಪೆರೆ ಕಲಿ ಗೊತ್ತಂಡತ ಇಂಚ ಬೋದು ಒಲ್ಪಲ ಕೌಡು ಮಲ್ತದು ಡೋಂಗಿ ಮಲ್ತದು ಬದುಕುನತ್ತು ಒಲ್ತೆ ಬೆನ್ನಿ ಬೆಂದಿದ್ದು ನನಗೆ ಕಲ್ಲದ ಬೇರೆ ಅಂತ ಸಂಕಟ ನನಗೆ ಒಲ್ಪಲ ಏನು ಕಲ್ವೇರಿಂದ ಒಂಜಿ ತಪ್ಪುದಿಲ್ಲ ಪಲ್ಯಾರಲ್ಲ ಕಲ್ವೇರಿ ಯಾಕಂದ್ರೆ ನಿಂಕುಲು ಕಲಾವಿದರು ಏತು ಬಂಗದ ಬದುಕು ತೂಲಿ ಇಲ್ಲಡು ಸಾರ ಸಮಸ್ಯೆ ಕುಡು ಬಡದಿಗೂ ಸರಿಜ್ಜ ಜೋಕ್ಲಿಗೂ ಸರಿಜ್ಜ ಇಲ್ಲಡು ಸಾಲನ ಉಣ್ಣಿಯರ ನುಪ್ಪಿದ್ದ ಅಂಡ ಅವೇನು ಮಾತ ಮದತದೆ ಮೋನೆಗೆ ಬಣ್ಣ ಬಾರ್ದು ಎದುರು ಸೇರಿದ್ರೆ ಸಭೆಯನ್ನು ತೆಲಿಪಾದು ಹೋಗ್ನ ಕಲಾವಿದರ ನಿಂಕುಲು ಎಂಗ್ಲೆ ನೀರು ಕಲ್ವೇರು ಪಂಡ ಇಂಕುಲು ಜೀವನದ ಸಾಧ್ಯ ಉಂಟು ಬನ್ನಿ ಕೊಟ್ಟು ನಿರುಚ್ಚ ಅಣ್ಣ ಎಲ್ಲವರಿಗೆ ದುಡಿಯುವುದಕ್ಕೆ ದೇಹದಲ್ಲಿ ಶಕ್ತಿ ಇರ್ತದೆ ಅಂತ ಹೇಳುವುದಕ್ಕಾಗುವುದಿಲ್ಲ. ಮನುಷ್ಯರು ಮನುಷ್ಯರಿಗೆ ಹೆಲ್ಪ್ ಸಹಾಯವನ್ನು ಮಾಡಬೇಕೇ ಬಿಟ್ಟರೆ ಬೇರೆ ಯಾರಿದ್ದಾರೆ ಹೇಳು. ಹಾಗಾಗಿ ನಿಮ್ಮ ಹತ್ತಿರ ಬಂದಿದ್ದೇನೆ ಬಿಟ್ಟರೆ ನಮ್ಮ ಮಕ್ಕಳಿಗಾದ್ರೂ ನೀವು ಏನಾದರೂ ಕೊಟ್ಟು ಕಳಿಸಿಕೊಡ್ಬೇಕು. ಅಣ್ಣ ಯಾರು ದಯಮಾಯ್ದ ಬಣ್ಣ ಎಂಕೊಂಜಿ ಕಾರು ಜನ ಬಾಲ ಉಂಡು ಐಕ್ ಮಾಡದು ಬೈದಣ್ಣ ಐಕ್ ಬೈದ ಈ ನಾಟಕ ಮಲ್ಪೆರನ ಅತ್ತು ಈ ದೊಂಬರಾಟ ಮಲ್ಪೆರನ ಬೈದ ಹೊರತು ಬೇತವೇ ಉದ್ದೇಶ ಇಚ್ಛೆಣ್ಣ. ಇಚ್ಚಿನ ಪನೋಟಿ ಸ್ವಾಮಿ, ಇಚ್ಚಿನ ಪನೋಟಿ. ನೋಡಿ ದಣಿಯವರೇ, ಕಾಲಿಗೆ ಹೆಜ್ಜೆಯನ್ನು ಕಟ್ಟಿ ನಾವೆಲ್ಲರೂ ಕುಣಿಯುವವರು. ಯಾಕಾಗಿ? ಮತ್ತೊಬ್ಬರನ್ನು ನಗಿಸುತ್ತಾ ಅವರ ಒಡಲಿದ್ದಂತಹ ಕಷ್ಟ ಏನಿದೆಯೋ ಅದೆಲ್ಲವೂ ಶಮನವಾಗುತ್ತದೆ. ನಮ್ಮನ್ನು ನಾವು ಎಷ್ಟು ದಂಡಿಸ್ತೇವೆ ಎನ್ನುವುದು ಮುಖ್ಯವಲ್ಲ. ಮತ್ತೊಬ್ಬರಿಗೆ ಮನಸ್ಸಿಗೆ ನಾವು ಕುಣಿದಷ್ಟು ಹೊತ್ತಾದರೂ ನೆಮ್ಮದಿಯ ನೆಲಬೀಡಾಗುತ್ತದೆ ಅಲ್ಲ. ಮನೆಯಲ್ಲಿನ ಸರ್ವ ಕಷ್ಟವನ್ನು ಅವರೂ ಮರೆಯುತ್ತಾರೆ, ನಾವೂ ಮರೆಯುತ್ತೇವೆ. ಕಲಾವಿದರು ಕಲಾವಿದರಾಗಿಯೇ ಉಳಿಯುತ್ತಾರೆ. ಹಿಂದಿನ ಕಲಾವಿದರನ್ನು ನೋಡಿ, ಎಲ್ಲರೂ ಬಡತನದಲ್ಲೇ ಹುಟ್ಟಿದ್ರು, ಬಡತನದಲ್ಲಿಯೇ ಅಂತ್ಯವನ್ನು ಕಂಡುಕೊಂಡು ಕಲಾವಿದರು. ಆಗ ಆಗಬಾರದು. ನಿಮ್ಮಂಥವರು ಧಣಿಗಳು, ಚಿಂತಾಮಣಿಗಳು, ಕಾಮಧೇನುಗಳು ಕಲಾವಿದರ ಪಾಲಿಗೆ. ನಿಮ್ಮಂಥವರು ನಮ್ಮಂಥವರನ್ನು ಆಶ್ರಯಿಸಬೇಕು. ಇಂದಿನ ಕಾಲದಲ್ಲಿ ರಾಜಾಶ್ರಯವನ್ನು ಪಡೆಯುತ್ತಿದ್ದರು ಎಲ್ಲ ಕಲಾವಿದರು. ಹಾಗಂತೇಳಿ ಈಗಿನ ಕಾಲದಲ್ಲಿ ರಾಜಾಶ್ರಯಗಳಿಲ್ಲ. ನಿಮ್ಮಂಥ ದನಿಯವರು ಕೊಟ್ಟಂಥ ಭಿಕ್ಷೆಗಾಗಿ ನಾವೆಲ್ಲರೂ ನಮ್ಮ ಮೈಯ ಬೆವರನ್ನೆಲ್ಲ ಸುರಿಸಿ ಕುಣಿಯುತ್ತಾ ಇದ್ದೇವೆ. ಕಲಾವಿದರನ್ನು ಅಷ್ಟೊಂದು ತಾತ್ಸಾರ ಭಾವದಿಂದ ಕಾಣಬೇಡಿ. ನೀವು ಬಂದಂಥ ಹಿಂದಿನ ದಾರಿಯನ್ನೊಮ್ಮೆ ಆಲೋಚಿಸಿ. ನೀವು ಹೇಗೆ ನಡೆದು ಬಂದಿದ್ದೀರಿ ಹಾದಿಯಲ್ಲಿ ಎನ್ನುವುದಾಗಿ. ಹಣವನ್ನು ಯಾವತ್ತು ಕಲಾವಿದನಿಗೆ ಇಷ್ಟು ಎನ್ನುವಂಥ ಸಂಭಾವನೆಯು ಅದರಲ್ಲಿ ಅಳತೆಯನ್ನು ಮಾಡಬಾರದು ಯಾವತ್ತಿದ್ದರೂ. ಕಲಾವಿದರಿಗೆ ಆಶಯಗಳಾಗಿ ನೀವೆಲ್ಲರೂ. ಕರಿಯಡ ಸಂಕಟನೆ ತೆರಿಲಿಗೆ ಬದುಕಿದ ಕಂಟಕನೆ, ತೆರಿಲಿಗೆ ಬದುಕಿದ ಕಂಟಕನೆ. ಕರಿಯಡ ಸಂಕಟನೆ ತೆರಿಲಿಗೆ ಬದುಕಿದ ಕಂಟಕೊನೆ, ತೆರಿಲಿಗೆ ಬದುಕಿದ ಕಂಟಕೊನೆ. ಒದಗಿದೆ ಸರಿಸಮ ಭೂಮಿಡೆ ಕರ್ಮನೋ, ಒದಗಿದೆ ಸರಿಸಮವಾದ ಭೂಮಿಡೆ ಧರ್ಮದ ನಿಲಿನಿ ತೆರಿಪಾದ ಬದುಕೊಡು. ಒದಗಿದ ಸರಿಸಮವಾದ ಭೂಮಿಡಿ ಧರ್ಮದ ನಿಲಿನಿ ಬದುಕೊಡು. ಅಕರಿಯಡು ಸಂಕಟನೆ ತೆರಿಲಿಗೆ ಬದುಕಿದ ಕಂಟಕನೆ. ನಾನು ಹೊರ ದಾದನ ಸುರುಕು ನಿಕ್ಲೆಗೆ ನೆರಿಯೆ ದಯದೀದು ನಿಕ್ಲೆ ನನ್ನ ಮನ್ನಿಪೋಡು. ದಯಪಂಡ ಎನ್ನ ಮುಚ್ಚಿನಂಚಿನ ಕಣ್ಣನ್ನು ನಿಕ್ಲು ಗುಳಪಾಯ ಅಂದ. ಎನ್ನ ಜೀವನೋಡು ಎಂಕ್ ಒಂಜೇ ಆಸೆ ಇತ್ತಿನ ದುಡ್ಡು ಮಲ್ಪೋಡು, ಗಂಟು ಕಟ್ಟೋಡು, ಈತು ಗುಂಡ ಬುಕೋರಿ ಏತು ಕಷ್ಟಡುಲ್ಲೆ ದಾದ ಮಲ್ತೊಂದುಲ್ಲೆ ಪನ್ಪುನ ಎಂಕ್ ಒಂಜಿಲ ಗೊತ್ತಿಜ್ಜಾಂಡ್. ಕಲಾವಿದರ ಬಂಡಿ ಬೆಟ್ಟಿಗೆ ತಾಸಾರ ಮಲ್ತೊಂದಿತ್ತೆ ಅವು ಯಾನಂದತ್ತಿ. ಎನ್ನ ಮಟ್ಟದ ಕೆಲವು ಜನ ಉಳ್ಳೇರು ನಮ್ಮ ಇಲ್ಲದವಳ ಏ ಕುಳ್ಳುನು ನಮ್ಮ ದುಡ್ಡು ಮಲ್ಪನದ ಬಗ್ಗೆನೇ ಆಲೋಚನೆ ಮಲ್ಪುನು. ಕಲಾವಿದವರಿ ದಾದ ಮಲ್ತೆ ಐತ ಬಗ್ಗೆ ಏತು ಬಂಗ ಉಂಡು ಐತ ಪಿರೌಡು ಏತು ಶ್ರಮ ಉಂಡು ಪನ್ಪುನಿ ನಮ್ಮ ಆಲೋಚನೆ ಮಲ್ಪುಜ. ಆಯ್ ವರ್ಷ ಗಟ್ಲೆ ಐತ ಬಗ್ಗೆ ಸರಿಯಾದ ಅಧ್ಯಯನ ಮಲ್ತದ್ದು ಒಂಜಿ ವೇದಿಕೆ ಬರ್ತದೆ ಪ್ರದರ್ಶನ ಮಲ್ತೆಂದಿತ್ತನ ನಮ್ಮ ಖಾಲಿ ಒಂಜಿ ಗಳಿಗೆ ಬರ್ತದೆ ಕುಳ್ಳು ಬಾ ಆಯ ಮಲ್ತನ ಅಂಚಾಂಡು ಇಂಚಾಂಡು ಪಂಡದು ವಿಮರ್ಶೆ ಮಲ್ಪ ಅಂದ. ಆಯ ಆತು ಸಮಯ ಬತ್ತನಂಚಿನ ಬಂಗೋಗು ಬಿಲೆ ಉಂಡ ಬನಿಗೆ ಇಜ್ಜಿ. ಕೆಲವು ಕಲಾವಿದರು ಎಂಚ ಮಲ್ತೇರು ಪಂಡ ಬಂಗ ಬರ್ಪೇರಿ ಕಷ್ಟ ಬರ್ಪೇರಿ ಕಷ್ಟ ಪಣೋನು ಚೇರಿ ಈತ ನಿಖಲ್ನ ಜೀವನ ನೋಡುತ್ತನಲ್ಲ ಅವು ಊರು ಪೋತನ ಮಂಡರು ಗಟ್ಟಾಡ್ದು ಊರಿಗೆ ಬರ್ತಾರೆ ಎನ್ನ ಎದುರು ನಿಖಲ್ನ ಮಾತ ಪ್ರದರ್ಶನ ತೋಜಾದ ಕೊರಿಯಾರು. ಆಂಡ ಯಾನೈಕ್ ಕಟ್ಟನ ಬಿಲೆದಾದ ಬನಿಗೆ ಒಂಜಿ ತಾರ ಇಲ್ಲ ಒಂಜಿ ಸೇರಿ ಗುಗ್ಗುರನ್ನ ಅರಿಲ್ಲ ಅತ ಸುರೂಕು ನಿಖಲ ಆಲೋಚನೆ ಮಾಡ್ಕೊಡ ಕೆಲವು ಕಲಾವಿದರು ದಯಪನೆ ಕಲಾವಿದಾಗ ಕೊರ್ಪುನವು ಸಂಬಳ ಅವು ಸಂಭಾವನೆ ನಂಗೆ ಏತು ಕೊಂಡಲ್ಲ ನಮ್ಮ ಇನ್ನು ಜೊತೊಂದು ಬರೋದು. ದಯಪಣ್ಣಗೆ ನಮ್ಮ ಅನೆ ಬರೋಡು ತಿಕ್ಕು ನಾವು ಒಲ್ಪಾನ್ಲ ತಿಕ್ಕು ನಮ್ಮ ಕೈಡ್ದು ಕೋಪುನತ್ರ ಓಡೆಗಾನ್ಲ ಪೋಪು ಅಂದ ಐನ ನಮ್ಮ ಏಪ ಆಲೋಚನೆ ಮಲ್ತ ಆನಿಗೆ ನಮ್ಮ ಜೀವನ ಭಾರೀ ಸಂತೋಷ ಉಪ್ಪುಂಡು. ನನ್ನೊಂಜಿ ಕಲಾವಿದರ ಬಗ್ಗೆ ಅಪಪ್ರಚಾರ ಉಂಟು. ಆ ಅಂಚ ಮಲ್ತೆ ಇಂಚ ಮಲ್ತೆ ಅಂಚ ಬಂಡೆ ಇಂಚ ಬಂಡೆ ಐನು ಒಯ್ನೆಲ್ಲ ನಮ್ಮ ಮನಸ್ಸಿಗೆ ದಿವಂಡ್ರೆ ಬಲ್ಲಿ ದಯಪಣೆ ಆಯಾಗಲ ಒಂಜಿ ಬಂಜಿ ಉಂಡು ಮನಸ್ಸುಂಡು ಪನ್ಪುನೇನು ಸಾರ್ವಜನಿಕರು ಸುರೂಟು ನಮ್ಮ ಆಲೋಚನೆ ಮಲ್ತನು ಅತ್ತ ಒರಿ ತೆಲಿಪವನಂಚಿನ ಕಲಾವಿದನ ಪಿರವುಡು ಏತ್ ಬೇಜಾರಪ್ಪುಂಡು ಇಲ್ಲಲ್ಲಿ ಎಂಚಿತ್ತು ನಂಬೆ ಪಂಡೆ ಕಾರಿಜ್ಜನ್ನ ಬಾಲೆ ಉಂಡು ಆಯ ಅಂಚಿತ್ತಿನ ಬೇಜಾರಿನ ಮನಸ್ಸಿನ ದಿದಿಲ ಮುಲ್ಪ ಬತ್ತದ ಐನೊಂಜಿ ಚೂರು ನಾಲ್ ಜನಕ್ಕೂ ಗೊತ್ತಾವನ್ಲೆ ಕಾಯನ ಪ್ರದರ್ಶನ ನಾಯ ಮಲ್ತೆ ತುಲ ಅತ್ತ ಸುರೂಕು ನನ ಒಂಜಿ ಉಂಡು. ಕೆಲವು ಕಲಾವಿದರ್ನಲ್ಲಿ ಎಲ್ಲೆಲ್ಲ ದೌರ್ಬಲ್ಯ ಉಂಡು ತುಲ ಒಂಜಿ ದಿಕ್ಕಿಗೆ ಒಂಜಿ ವೇಷ ಪಾಡ್ದು ಇಲ್ಲಿಲ್ಲಡೆ ಬೋಪನಂಚಿನ ಒಂಜಿ ಇಪ್ಪು ಚಿಕ್ಕ ಮೇಲನ ಅಂಚಿತ್ತಿನ ಕಾರ್ಯಕ್ರಮ ಇಪ್ಪು ಐನು ನಮ್ಮ ಮಲ್ಪುನೇನು ಶ್ರದ್ಧೆಡು ಮಲ್ಪೋಡು ನಿಷ್ಠೆಡು ಮಲ್ಪೋಡು ಅತ್ತಂದ್ರೆ ಯಾನು ಬರ್ಪುನ ಜಾಗಕ್ಕೆ ಆಯೆ ಬರ್ಪೇನ್ ಮಂಡದು ನಮ್ಮ ನಂಜಿ ಮಲ್ಪುನ ಇನ್ನು ಯಾನು ಪೋಪೆ ಎಲ್ಲೆ ಆಯೆ ಬರ್ರೆ ಬಲ್ಲಿ ಎನ್ನ ಆ ಕುಡೆ ಎನ್ನ ಈ ಕುಡೆ ಅಂತ ಬಂದದ್ದು ಏರ್ಲ ಐತ ಬಗ್ಗೆ ಬಾತೆರೆ ಬಲ್ಲಿ ದಯಪಣ್ಣು ಕಲಾವಿದೆ ಪನ್ಪುನಯೇ ಸಾರ್ವಜನಿಕ ಸೊತ್ತು ಆಯಗ್ ಒಲ್ಪಲ ಪೋವಲಿ ಕಲೆಕ್ಕೆ ಏರು ಬಿಲೆ ಕೊರ್ಪೇರು ಅಕಲ್ನ ಕೈತಾರೆ ನಮ್ಮ ಪೋವಲಿ ಅಂಡ ಎನ್ನ ಕೈತಾರೆ ನಿಕ್ಲಿನ ಬತ್ತಾರೆ ನಿಕ್ಲಿನ ಕಷ್ಟವು ಏನಾರ್ದು ಏತ್ ತೀರ್ನು ಆತಿ ಯಾನು ಸ್ಪಂದಿಸಬೆ ನನ ಒಂಜಿ ಉಂಡು ಕಲಾವಿದರು ಬಂಗೋಡುಲ್ಲೇರ್ನ ಬಂದದ್ದು ಕಲಾವಿದರನ್ನು ದೆರ್ತು ಬತ್ತೇರೆ ಕಲಾವಿದರನ್ನ ಕೆಲವು ಎಡ್ಡೆ ಮನಸ್ಸು ಮಲ್ಲ ಮಲ್ಲ ಸಂಘಟನೆ ಸಂಘ ಸಂಸ್ಥೆನ ಮಲ್ಪೇರು ಮಲ್ತದ ಎಂಕ ಆರು ಕೊರ್ಪೇರು ಆರು ಕೊರ್ಪೇರು ಆರು ಕೊರ್ಪೇರ್ಲೇ ಕಾಪುನತ್ತಿ ಆರು ಕೊರೋಡು ಆರೋಗ್ಯ ಏತ್ ಬಂಗ ಉಂಡು ಆರೋಗ್ಯ ಬಂಗ ಅಪ್ಪನಲ್ಪ ನಮ ಏತ್ ಸಹಾಯ ಮಲ್ಪೇರು ಐನು ನಮಲ ಆಲೋಚನೆ ಮಲ್ಪೋದು ನನ್ನ ದುಂಬುಗು ಕಲಾವಿದರ ಐನ ನಿಕ್ಲ ಬೊರ್ಲುಡು ಬದುಕಲೆ ನಿಕ್ಲೆಗ್ ಕೊರ್ಪುನಂಚಿನ ಕಲಾ ಪೋಷಕರು ಎಂಕ್ಲೆಲ್ಲ ದೇವರು ಎಡ್ಡೆ ಮಲ್ಪಾಡಿ ಎಂಕ್ಲ ಎಡ್ಡೆ ಅಣ್ಣ ನಿಕ್ಲ ಎಡ್ಡೆ ಅಣ್ಣ ಎನ್ನಿಗ ಈತು ಪೊರ್ತು ಈ ತೆಲ್ತೊಂದು ತೆಲಿಪಾಯರ ನಮ್ಮ ಪ್ರಯತ್ನ ಮಲ್ತನಚಿನ ಈ ಕಾರ್ಯಕ್ರಮ ಎಡ್ಡೆ ಆತನ ಎನ್ನಿದು ಈ ಪೊರ್ಲ ಗಂಟದ ಕಾರ್ಯಕ್ರಮಕ್ಕೂ ಮುಗಿತಲದ ಚುಕ್ಕೆದಿದ್ದು ಒಂಜಿ ಮಂಗಳ ಮಲ್ಪುಗ ಭದ್ರಂ.